ಮಾತೆರೆಗ್ಲ ಸೊಲ್ಮೇಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಉಯಿರು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಜಂಟಿ ಸೇರಿಗೇಡು ಗೇನ ಪೊಳಪುದ ಪರಪ್ಪು ಎಗ್ಗೆ ನೂತ್ತ ನಲ್ಪ ಈ ಲೇಸಿಗೆ ಸೇರ್ನಂಚಿನ ಅಂಚಿನ ಮಾತೆರೆಲ್ನ ಓಕೆಡು ಎದುಕೊನೊಂದುಲ್ಲೆ. ಇನಿತ್ತ ನೂತ್ತ ನಲ್ಪನೆ ಎಗ್ಗೆದ ವಿಷಯ ತುಳು ನುಡಿಕಟ್ಟಲೆಡು ಭಾಷೆದ ಅಂದೋ ಚಂದು ಪನ್ಪುನ ವಿಷಯದ ಮಿತ್ತು ಇನಿ ಗೇನದ ಪೊಳಪುನು ಕೊರಿಯರುಲ್ಲೇರು. ಇನಿತ್ತ ಈ ಕಜ್ಜದ ಗುರ್ಕರಮೇನು ಇಸೊನ್ನರು ಡಾಕ್ಟರ್ ಆಶಾಲತಾ
ಎಸ್ ಸುವರ್ಣ ಪ್ರಾಂಶುಪಾಲರು ಶ್ರೀ ಗೋಕರ್ಣತೇಶ್ವರ ಕಾಲೇಜು ಮಂಗಳೂರು. ಅವೇ ರೀತಿ ಗೇನದ ಪೊಳಪುನು ಕೊರಿಯರ ಇತ್ತನರು ಶ್ರೀ ದಿನೇಶ್ ಸುವರ್ಣ ರಾಯ್ ಯುವ ಸಂಶೋಧಕರು. ಅವೇ ರೀತಿ ಮಲ್ಲ ಬಿನ್ನೆರಾದ ಶ್ರೀ ವಸಂತ ಕಾರಂದೂರ್ ವಕೀಲರು ಬೊಕ್ಕ ನೋಟರಿ ಮಂಗಳೂರು. ಇನ್ನಿತ್ತ ಈ ಲೇಸದ ಮಾನಾದಿಗೆದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಸೇರೊన్నారు ಶ್ರೀ ಸದಾಶಿವ ಆಳ್ವ ತಲಪಾಡಿ ಸಾಹಿತಿಲು ಬೊಕ್ಕ ಪುಗರ್ತೆದ ಯಕ್ಷಗಾನ ಕಲಾವಿದರು. ಇನ್ನಿತ್ತ ಈ ನಮ್ಮ ನೂತ ನಲ್ಪನೆ ಹೆಗ್ಗೆಡು ಸೇರಣ್ಣಂಚಿನ ಪ್ರಾಂಶುಪಾಲರು ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರು ಆಯ್ನಂಚಿನ ಡಾಕ್ಟರ್ ಮಾಧವ ಎಂ ಕೆ. ಅವೇ ರೀತಿ ಈ ಲೇಸದ ಸಂಯೋಜಕರು ಆಯ್ನಂಚಿನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ಶ್ರೀ ಪ್ರಸಾದ್ ಅಂಚನ್ ಮೆಕ್ಲಿನ ಮಾತೆರೆಲ್ಲ ಈ ಕಾರ್ಯಕ್ರಮದ ಮೋಕೆಡೆಯನ್ನು ಎದುಕೊಂಡೊಂದಿಲ್ಲ. ಇನ್ನಿತ್ತ ನೂತ ನಲ್ಪನೆ ಹೆಗ್ಗೆದ ವಿಷಯ ತುಳು ನುಡಿ ಕಟ್ಟಲೆಡು ಭಾಷೆದ ಅಂದೋ ಚಂದೋ ಪನ್ಪಿನದ ವಿಷಯದ ಮಿತ್ತಿಡು ಇನಿ ಗೇನದ ಪೊಲಪುನು ಕೊರಿಯರೆತ್ತಿನಾರು ಶ್ರೀ ದಿನೇಶ್ ಸುವರ್ಣ ರಾಯ್ ಯುವ ಸಂಶೋಧಕರು. ಬೇರ್ನ ಬಗೆಟ್ ரெண்டு ಪಾತ್ರೆ ಪನೋಡ್ದಂಡ ಬೇರೆ ಡಿಪ್ಲೊಮಾ ಇನ್ ಎಲೆಕ್ಟ್ರಿಕಲ್ ಇನ್ ಎಲೆಕ್ಟ್ರಾನಿಕ್ NMP ಪಾಲಿಟೆಕ್ನಿಕ್ ಮೂಡಬಿದ್ರೆ ಮುಲ್ಪ ಡಿಪ್ಲೊಮಾ ಪದವಿನ ಪಡೆಯಿನಾರೆ. ಬೇರೆನ ಆಸಕ್ತಿದ ಕ್ಷೇತ್ರ ಪಂಡ ತುಳು ಭಾಷೆ ಸಂಸ್ಕೃತಿ ಕುರಿತು ಅಧ್ಯಯನ ಮಾಡ್ಕೊಂಡಾರೆ. ರಾಷ್ಟ್ರ ಬುಕ್ಕ ಅಂತಾರಾಷ್ಟ್ರೀಯ ಕಾರ್ಯಕ್ರಮಗಳು ತುಳುಟ್ಟು ಕಾರ್ಯಕ್ರಮಗಳನ್ನು ಮಂತೊಂದು ಬರಪುನಾರೆ. ಸಾಂಸ್ಕೃತಿಕ ಸಾಹಿತ್ಯ ಕಾರ್ಯಕ್ರಮಗಳ ಸಂಘಟನೆ, ವಿದ್ಯಾರ್ಥಿಗಳಿಗಾದ ಶೈಕ್ಷಣಿಕ ಸಮಾವೇಶ ಸಂಯೋಜನೆ ಈತನೆಟ ಅಂಬೇರು ಮಂತ್ರಂಚಿನ ಕಾರ್ಯಲನ ವಿವರಿಂಚೊಂಡು ತುಳುಕೂಟ ಬಂಟ್ವಾಳ ನಿನ್ನ ಸದಸ್ಯರು ಜವಣೆರೆ ತುಡರ್ ಟ್ರಸ್ಟ್ ರಾಯ್ ಸಿದ್ದಗಟ್ಟೆ ನಿನ್ನ ಸಂಸ್ಥಾಪಕಿರ್ಲ ಜವಣೆರೆ ತುಡರ್ ಟ್ರಸ್ಟ್ ಮೂಲಕ ಪದವಿ ವಿದ್ಯಾರ್ಥಿಗಳಿಗಾದ ಮಂಥನ ಪನ್ಪುನ ರಾಜ್ಯ ಮಟ್ಟದ ಶೈಕ್ಷಣಿಕ ಕಾರ್ಯಕ್ರಮದ ಸಂಯೋಜನೆ. ಸುಮಾರು 300 ಜಾಸ್ತಿ ವಿದ್ಯಾರ್ಥಿಗಳು ಈ ಕಾರ್ಯಕ್ರಮದ ಲೆಸಡ್ ಪಾಲ್ಪಡಂದಿರು. ಯುವ ವಾಹಿನಿ ರೀ ಬಂಟ್ವಾಳ ತಾಲೂಕು ನಿನ್ನ ಒತ್ತೀರ್ದು ನಡಪುನಂಚಿನ ರಾಷ್ಟ್ರೀಯ ವಿಚಾರಣಾ ಸಂಕಿರಣ ಅನ್ವೇಷಣೆ ಸಂಯೋಜಿಸದ ಅನುಭವ. ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ ಬೆಂಗಳೂರು ಆಗಸ್ಟ್ 22, 2022 ಕುಡ್ಲಾಡ್ ಆಯೋಜನೆ ಮಂತ್ರಂಚಿನ ನಾರಾಯಣ ಗುರು ಜಯಂತಿ ಕಾರ್ಯಕ್ರಮಡ್ ನಿರೂಪಕರಾದ ಭಾಗವಹಿಸಿದಿರು. 2017 ಬೆರಹೈಂಡ್ ನಡತನಂಚಿನ ಬೆಹರೈನ್ ಮೊಗವೀರರ್ಸ್ ಕಾರ್ಯಕ್ರಮಡ್ಲ ಬೇರೆ ವಿಶೇಷ ಆಹ್ವಾನ ನಿರೂಪಕರಾದ ಭಾಗವಹಿಸಿದಿರು. 2021 ಕತ್ತರ್ಡ್ ಬಿಲ್ಲವ ವಾಸ್ ಸಾಂಸ್ಕೃತಿಕ ಕಾರ್ಯಕ್ರಮಡ್ಲ ತುಳು ನಿರೂಪಕರಾದ ಭಾಗವಹಿಸಿದಿರು. ಬಂಟ್ವಾಳಡ್ 2015 ನಡತನಂಚಿನ ತುಳು ಸಮ್ಮೇಳನಡ್ ಸಕ್ರಿಯವಾದ ಭಾಗವಹಿಸಿದಿರು. ಬೇರೆ ಪಡೆವಣ್ಣಂಚಿನ ಇನಾಮಲು ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಸಂಸ್ಥೆ ಯುವ ವಾಹಿನಿ ಕೇಂದ್ರ ಸಮಿತಿ ಕೊರ್ಪಣಂಚಿನ ಯುವ ವಾಹಿನಿ ಯುವ ಸಾಹಿತ್ಯ ಪುರಸ್ಕಾರ 2014 ಜಿಲ್ಲಾ ತಿಕ್ಕದಿಂಡು. 2022 ಶ್ರೀ ಕ್ಷೇತ್ರ ಬದನಾಡಿ ರಾಯಿಡ್ ಬ್ರಹ್ಮಕಲಶದ ಸಂದರ್ಭಡ್ ಸಾಂಸ್ಕೃತಿಕ ಬೊಕ್ಕ ಸಾಹಿತ್ಯ ಕೊಡುಗೆಯನ್ನು ಪರಿಗಣಿಸದೆ ಗಣ್ಯರನ್ನ ಉಪಸ್ಥಿತಿ ಸ್ವರಮಂದಾರ ಪನ್ಪುನ ಬಿರುದುಲ್ನ ಬೇರೆ ಪಡೆತಿರು. ತುಳು ಭಾಷೆದ ನಿರೂಪಣೆ ಕೌಶಲ್ಯನ ತೂವಿನಂಚಿನ ಬೇರೆ ಮಾಣಿಕ್ಯ ಸ್ವರ್ಣ ಪನ್ಪುನ ಬಿರುದುಲ್ನ ಬೇರೆ ಒಂದೇರು. ಬೇರ್ನ ಹೆಚ್ಚಿಲ್ಗರ್ನ ಕಾಣಿಕೆಂದು ಪಂಡ ತುಳು ಸಿನಿಮಾ ದೇಯಿ ಬೈದೆದ್ದಿದ ಕಲಾ ನಿರ್ದೇಶಕರಾದ ಯುವ ವಾಹಿನಿ ಸಂಸ್ಥೆದ ಆಯೋಜನ ಮಂತ್ರಿನಂಚಿನ ವಿಶ್ವಕುಮಾರ್ ಕನ್ನಡ ಸಾಹಿತ್ಯ ಸಮ್ಮೇಳನದ ಕಾರ್ಯದರ್ಶಿಯಾದ ಸುಮಾರು 2000 ಜಾಸ್ತಿ ಆದ ತುಳು ಕಾರ್ಯಕ್ರಮದ ನಿರೂಪಣೆ. ಶ್ರೀ ಧರ್ಮಸ್ಥಳ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ ತುಳು ಭಾಷೆದ ನಿರೂಪಣೆಗೆ ವಿಶೇಷ ಪ್ರಶಂಸೆ. ಬೇರ್ನ ಸಾಹಿತ್ಯ ಕ್ಷೇತ್ರಡ್ಲ ಬೇರೆ ಮಳ್ಳ ಕಾಣಿಕೆಯನ್ನು ಕೊರ್ನಾರು. ಕಾಲುದಾರಿಯ ಕವಿತೆಗಳು ಪನ್ಪುಣಂಜಿ ಕವನ ಸಂಗ್ರಹ ಮಂತ್ ಕೊಳ್ತಿನಾರು. ಬುಕ್ಕೊಂಜಿ ಕೊಳ್ತಿರಿ ಪನ್ಪುಣಂಜಿ ತುಳು ಸಂಸ್ಕೃತಿದ ಕುರಿತು ಅಂಕನ ಬರವಣಿಗೆಲ್ಲ ಬೇರ್ನ ಕೈಟ್ ನಡತ್ ಬರ್ತುಂಡು. ಇನ್ನಿತ್ತ 140 ಹೆಗ್ಗೆಡು ತುಳು ನುಡಿ ಕಟ್ಟಲೆಡು ಭಾಷೆದ ಅಂದ ಚೊಂದೋ ಪಣಪುನ ವಿಷಯದ ಮಿತ್ತು ಇನಿ ಪಟ್ಟು ನೀರುಳ್ಳೇರು ಬೇರೆ ಏನದ ಫಲಪುನು ನಡೆದುಕೊಂಡು ಪಂಡದೆ ಮೆರಡ ಭಿನ್ನಾಯ ಮಂತೊಂದುಲ್ಲೆ.
ಇತ್ತಿನೊಂದುಂಡೆ ಇನ್ನೊಂದುಂಡು ಪತ್ತಿರ್ಲಿ ಅಪ್ಪೆದಾಂತಿನ ಇಲ್ಲು ತುಪ್ಪೆದಾಂತಿನ ಗಾಲು ಉಪ್ಪುದಾಂತಿನ ಅಟಿಲು ಈ ಲೇಸಿಡ್ ಗುರ್ಕಾರ್ಮದ ಮನೆಕ್ ಸುರುತ್ತ ಸೊಲ್ಮೆ ಸಂದಾಯಿಜಿಂದ ಅಂಡ ಆ ಲೇಸ್ ಗೇಲದ ಕೋಡಿ ಎತ್ತರ ಸಾಧ್ಯತೆಗೆ ಈ ಪೊರ್ತುಗು ಇನ್ನಿತ್ತ ಗುರ್ಕಾರ್ಮದ ಗದ್ದೆಗೆ ಡಿಪ್ಪುರಂಚಿತನ ಡಾಕ್ಟರ್ ಆಶಲತಾ ಎಸ್ ಸುವರ್ಣ ಅವರಿಗೆ 10 ಬಿರಲ್ ಗೋಡಿಯಾದ ಸುರೂತ ಸೊಲ್ಮೆನ ಪಟ್ಟೊಂದು ಅರಡ ಪಾತೆರದ ಮದಿಪುಗು ಅನೂಕಿಯನೊಂದು ಅಂಚನೆ ನಿತ್ತ ಲೆಪ್ಪುದ ಬಿನ್ನೆರ್ ನಕ್ಲಿಗೆ ಮಾತೆರೆಗ್ಲ ಸೊಲ್ಮೆಲಿನ ಸಂದಾಯ ಮಲ್ತೊಂದು ಇನಿ ಎಂಕ್ ತಿಕ್ಕಿನಂಚಿತ್ತಿನ ಯೋಗ ಭಾಗ್ಯ ತುಳು ನುಡಿಗಟ್ಟು ಭಾಷೆದ ಪುರ್ಲು ತಿರ್ಲು ಪನ್ಪಿನಂಚಿತ್ತಿನ ಬಾರಿ ಒಂಜಿ ಪುರ್ಲುದ ವಿಚಾರದ ಎಂಕ್ ತೆರಿನೇನು ಪಟ್ಟು ನಂಚಿತ್ತಿನ ಪೊರ್ತುಡು ಈ ಪೊರ್ತುಗು ಕೆಬಿಯಾವ ದಿಪ್ಪುನಂಚಿತ್ತಿನ ಮಾತೆರೆಗ್ಲ ತರತಗ್ಗಾದ ಬೆರಿ ಪಗ್ಗಾದ ಸೊಲ್ಮೆ ಸಂದಾದ್ ಮಾಶೇಷನ ಜಿಡೆಟಿತ್ತು ನಂಚಿತ್ತಿನ ಮಾಣಿಕ್ಯದ ಪರೆಲು ಏತೊಂಜಿ ಐಸಿರದ ಮೆನ್ಕಾಟಿಕೆ ಉಂಡ ಅಂಚಿನ ತುಳು ಪನ್ಪಿನಂಚಿತ್ತಿನ ನಮ್ಮ ಭಾಷೆಲ ಅಂಚಿತ್ತಿನ ಬುಲ್ಪು ಕೊರ್ಪಿನವು ವಾ ಕಬಿದಿನ ಕತ್ತಲೆಡ್ಲ ಆ ಮಾಣಿಕ್ಯ ಪರೆಲು ಎಂಚ ಮೆನ್ಕುಡ ಅಂಚನೆ ಈ ತುಳು ಭಾಷೆ ಮೆನ್ಕೊಂದು ಬೈದಿನವು ಈ ಭಾಷೆದ ಪೊರ್ಲು ತಿರ್ಲುದ ಒಟ್ಟುಗು ನುಡಿಗಟ್ಟು ಎಂದು ಪಣ್ಣಂದ ನಮಕ್ ರಪ್ಪ ನೆನಪು ಬರಪಿನಿ ನುಡಿಗಟ್ಟು ಎಂದು ಪನ್ನಗ ಅವು ದೈವದ ಕಲ ಮಾತ್ರ ಅಂದ್ ಯಾನ್ ಎನ್ನುವೆ ನಮಕ್ ಯೋಚನೆ ಬರಪಿನಿ ಅವು ನುಡಿಗಟ್ಟು ಎಂದು ಪಂಡ ದೈವದ ನುಡಿಗಟ್ಟು ಮಾತ್ರ ಅಂದ್ ಯಾನ್ ಎನ್ನ ಆಲೋಚನೆದಾರ ಉಡು ತೆರಿಯನ್ನ ಪ್ರಕಾರವಾದ ನುಡಿಗಟ್ಟು ಪಂಡ ಒಂದು ದೈವಾರಾಧನೆಗೆ ಮಾತ್ರ ಸೀಮಿತ ಆಗ್ತದೆ ತುಳು ಭಾಷೆದ ಆ ಪದಕ್ಲೇನು ದಾದ ಜೋಡಿಯನ್ನ ಮಲ್ದೇರ ಗೋಡಿಯಾದ ಕೊಡ್ತಾರ ಅವು ಮಾತ ನುಡಿಗಟ್ಟಾದ ಗಂಟಾದ ಒಂಜಿ ತುಳು ಭಾಷೆದ ಮಲ್ಲ ಸುತ್ತು ಆದ ನಮ್ಮ ಹಿರಿಯಾಕುಲಂಕ ಒಲಿತೊಂದಿರು ಪನ್ಪಿನವು ಸತ್ಯನ ಈ ಪೊತ್ತುಗು ಯಾನು ತೆರಿಯೊಂದಿನವು ನಮ್ಮ ಒವೇ ಒಂಜಿ ಲೇಸ ಶುರು ಮಲ್ಪಡೊಂದಾಂಡಲ ಗಣಪತಿ ಇರ್ದ ಶುರು ಮಲ್ಪಗೆ ಅಪ್ಪಗ ಎಂಕ ನೆನಪಾತು ನಂಚಿತ್ರ ನುಡಿಗಟ್ಟದ ಸಾಲು ಒಂದು ಕೆಂಡ ಹುಂಡು ಗುರಿಕಾರೆ ಮಲೆ ಮಗಲೆ ಮೋಕ್ಯದ ಬಾಲೆ ಉಂಡೆ ಚಕ್ಕುಲಿದ ಹತ್ತಿದ ಆನೆ ಮೋನೆ ತುಂಡು ದಾಡೆ ಕುಡರಿ ಕೈಟ್ ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವ ಕಾಪುಲ ತಲೆಪು ಕಳೆದು ಪನ್ಪುನಂಚಿತ್ತಿನ ಮಂದಾರ ಕರ್ತುಲು ಕೇಶವ ಭಟ್ರು ಬಾರಿ ಕುರ್ನೂಡು ಆ ಒಂಜಿ ಅಕ್ಷರದ ಮಾಲೆನ್ ಒಡೆದು ಕೊಡ್ತೀರಿ ನಮ್ಮ ಮುರಾನಿ ಮಾತ ಗಣಪತಿದ ಉಜ್ಜಯ ಮಲ್ತ ಆ ಪೊರ್ತುಗು ಯಾನಿ ಈ ಒಂಜಿ ನನ್ನ ದಾಯ ನೆನಪು ಮಲ್ತೆ ಅಂದು ಪಂಡ ಒಂಜಿ ಶಬ್ದ ಅನ್ನು ಪೋಣಿಸಾದಿ ನಂಚಿತ್ತಿನ ಅರ್ನ ಆ ಒಂಜಿ ತಾಕತ್ತು ಆ ನುಡಿ ಗಟ್ಟದ ಗಂಟನು ಬಿಡುಪಾಯರ್ ಎಂಕ ಸಾಧ್ಯ ಅಂಡ್ ಪಂಡ ಐತ ಉಲ ಇತ್ತು ನಂಚಿತ್ತಿನ ಸತ್ವ ಬೊಕ್ಕ ಸತ್ಯನು ಆ ಒಂಜಿ ಶಬ್ದ ಐತಿತ್ತು ನಂಚಿತ್ತಿನ ನಮ್ಮ ಎಂಚ ತೆಲಿನೀರ ಕಡಲು ಮಲ್ಲೆಡು ಉಂಡ ಅಂಚೆನೆ ಐತ ಉಲ ಹಿಡಿತ್ತು ನಂಚಿತ್ತಿನ ಪೊರ್ಲು ಭಾಷೆದ ಪೊರ್ಲುನು ನಮ್ಮ ತಿರಿಯನಲ್ಲಿ ಇಂದು ಪನ್ನಗ ಒಂಜಿ ಈಶ್ವರ ದೇವರು ಬೊಕ್ಕ ಪಾರ್ವತಿನ ಆ ಎಂಚಾರು ನುಡಿಗಟ್ಟದ ಉಲ ಕಟದು ಕೊಡ್ತಿರು ಪನ್ನ ಇನಿಕೋಡೆದ ನಮಕ್ ಮದತ್ತು ಪೋಪು ನಂಚಿತ್ತಿನ ತುಳು ಶಬ್ದದ ನಡುಟ್ಟು ನಮ್ಮ ಹೊರಕ್ಕೆ ಒಂದು ದಾದ ನಮ್ಮ ಹೊಸತ್ತಿಗೇನೊಂದುಲ್ಲ ಆಲೋಚನೆಗೆ ಬರ್ಪು ನಂಚಿತ್ತಿನೇನೆ ಬಾರಿ ಕುರ್ಲುಡು ಕಟದು ಕೊಡ್ತೀನಿ ನಮ್ಮ ತೂವಲಿ ತುಳು ಈ ನುಡಿಗಟ್ಟದ ಎಂಚ ಅಂದಕ್ಕೆಂಡ ಐಟ್ ಶೈಲಿ ಆದಿಪ್ಪು ಅತ್ತುಂದಾಂಡ ಆ ಬಳಕೆ ಮಲ್ತು ನಂಚಿತ್ತಿನ ಉದ್ದೇಶ ಆದಿಪ್ಪು ಅತ್ತುಂದಾಂಡ ಸಂದರ್ಭಗೂ ತಕ್ಕ ಆಯ್ನ ನಮ್ಮ ಏರಿಳಿತ ಮಲ್ಪು ನಂಚಿತ್ತಿನ ಆದಿಪ್ಪು ಅತ್ತುಂದಾಂಡ ಭಾಷೆದ ಪ್ರಜ್ಞೆ ಆದಿಪ್ಪು ಅತ್ತುಂದಾಂಡ ಐಟೊಂಜಿ ನಮೂನೆದ ಏಕಾಗ್ರತೆ ಆದಿಪ್ಪು ಅತ್ತುಂದಾಂಡ ಒಂಜಿ ಬಿರ್ಸಾದಿಗೆ ಅಂದ ಪನೊಲಿ ಇಜಿಂದಾಂಡ ಒರಿಯಾಗ ಆದೇಶ ಕೊಲ್ಪುನವಾದಿಪ್ಪು ಅತ್ತುಂದಾಂಡ ಒರಿ ಕೋಡಿದಿತ್ತು ನಂಚಿತ್ತಿನ ಪೊರ್ತುಡು ಆಯ್ಗೆ ಸಮಾಧಾನ ಮಲ್ಪುನಾದಿಪ್ಪು ಒಂದೇನು ಮಾತೆಲ್ಲ ನುಡಿಗಟ್ಟು ತನ್ನ ಅರ್ಕೆಂಡು ಪತೊಂದು ಒಂದು ನಮ್ಮ ಆ ಭಾಷೆದಲ್ಲ ಇತುವರಿ ನಮ್ಮ ನಿತ್ಯ ಬಳಕೆ ಮಲ್ಪುನಂಚಿತ್ತಿನ ಭಾಷೆ ಇರ್ದು ವಿಭಿನ್ನವಾದ ಈ ನುಡಿಗಟ್ಟು ಮಲ್ಪಿನ ಉಂಡು ಮಲ್ಪಿನ ಸತ್ಯ ಅವು ಕೇವಲವಾದ ಅವು ದೈವಾರಾಧನಾ ಕ್ಷೇತ್ರದ ಮಾತ್ರ ತಂದೆ ಬೆಸಬೇತೆ ಮಜಲುಡು ನಮ್ಮ ಐಲೆ ಅಜತ್ತದು ತೂವಲಿ ಪನ್ನಗ ನಮ್ಮ ಇತ್ತ ಪಂಜುರ್ಲಿ ಪಾರ್ದನದ ಒಂಜಿ ಸಾಲು ತೋಣು ಅಂಡ ಐಟ್ ನಮ್ಮ ಕೇಂದ್ರ ಯಾನೆ ಬಹುಶಃ ನಮ್ಮ ವಿಶ್ವ ತುಳು ಸಮ್ಮೇಳನ ಅನ್ನಗ ಬರವು ಕಲ್ತೊಂದಿತ್ನಾಗ ಆನಿ ಸಂಕಮಾರ ಪನೊಂದಿತ್ತಿನ ಕೆವಿ ಕೊಂಡೆ ಮಲ್ತದ ಕೆಲವೊಂದಿತ್ತು ಹೆಂಗ್ ಬಾರಿ ಆಸೆ ಆದಿತ್ತು ಒಂದು ಇಂಚಿತ್ತಿನ ಓಲು ತಿಕ್ಕುನು
ಅಪಗ ಆ ಒಂಜಿ ಆ ಎಂಕ್ ಒಂಜಿ ಉಮೇದ್ ಕೊರ್ನ ನನಾತ್ ಅರಂಟೋಡು ನಾಡೋಡು ತೆರಿಯೋಡು ಬಲಿಪರಂಚಿತ್ತನ ಬಡವನು ಕೊರ್ನಂಚಿತ್ತನ ಸಮ್ಮೇಳನ ಕೊಂಡಲ ತಪ್ಪ ಒಂದು ಐತೆ ಎಂಕ್ ಬರಿಯಾತ್ ಖುಷಿ ಕೊರ್ನಂಚಿತ್ತನ ಪಾರ್ದನ ಆರು ಪಂತಿನಂಚಿತ್ತನ ಪಂಜೂರ್ಲಿ ಪಾರ್ದನ ಇನ್ಯಾನ್ ಈ ಪೊರ್ತು ನೆನಪೋಡು ಉದಿಪ್ಪುಗು ಸೂರ್ಯ ಕಂತುಗು ಚಂದ್ರೆ ಸೆನಕಾಯಿ ಸೆಲ್ಯಂದ್ರೆ ಬಡಕಾಯಿ ಬಾಲ್ಯನ ಕುಮಾರೆ ನಾಲಂದ ಲೋಕುಡು ನಾಲುಗುಂಡ ದೇವಿರು ಮೂಜಿಂದ ಲೋಕುಡು ಮೂಜಿತಾನ ಬೂತಲು ಕಲ್ಲಿಡು ನಾಗೆ ಪುಂಚೊಡು ಸರ್ಪೆ ಸಾರಕಲ್ಲ ಸುದೇರಿ ದೇರಕಲ್ಲ ಬೆನ್ನರಿ ಉದಯ ಬಿಂದಿನ ಕಾಲೊಡು ಮಿತ್ತನ್ನ ಹುಲ್ಲಿಂದ ಪನ್ನಗ ಜಂಬಿದಾರಗೆ ಉದಿತ್ತಿದ್ದು ತಿರ್ತನ್ನಾಗ ಹುಲಿಯಿಂದ ಪನ್ನಗ ನಮ್ಮ ಪುಲ್ಲ ಕೊಡಿತು ಬತ್ತಿಜಿ ಎಂದು ಪಲಿಪಿನವು ಅಪಗ ಸ್ವಾಮಿ ಪನ್ಪೇರಿಗೆ ಬಾನ ಪತ್ತೋಡು ಭೂಮಿ ತಿರ್ಗಾವಡು ಭೂಮಿ ಪತ್ತೋಡು ಬಾಣ ತಿರ್ಗಾವಡು ಬಲಗೈ ತಟ್ಟೇರು ಸ್ವಾಮಿ ಬಾನ ತಿರ್ಗಾಯರು ಎಡಗೈ ತಟ್ಟೇರು ಸ್ವಾಮಿ ಭೂಮಿ ತಿರ್ಗಾಯರು ಬಾಣ ಮುತ್ತಾರೆ ಭೂಮಿ ಇತ್ತಾರೆ ಇಂಚ ಎಂಕ ಅವು ಕೇಳಿನ ಆ ಒಂದು ಶಬ್ದಲು ಇನಿಕ್ಕಲ ಆ ಒಂದು ಮನಸ್ಸಿಡು ದಿಂಜಿದ ಹೋಗ್ತದ ಎಂದು ಕೇಂದ ಅವು ನಮ್ಮ ಪಾತ್ರೆಂಚಿತ್ತಿನ ನಮ್ಮ ದಿನನಿತ್ಯದ ಬಳಕೆ ಮಲ್ಪುರಂಚಿತ್ತಿನ ಭಾಷೆಲೆ ಆಗ್ತಾವು ಅವು ವಿಭಿನ್ನವಾಯಿನಂಚಿತ್ತಿನ ಭಾಷೆ ಈ ಭಾಷೆದ ಉಲೈಡ್ ತುಳು ಭಾಷೆದ ನಮ್ಮ ಇಲ್ಲಿ ದಾದ ಪುರ್ಲು ತಿರ್ಲಿಂದ ಪಂಪನ ಅವು ಬಾರಿಯಾತ್ ದಿಂಜಿದು ಹೋಗ್ತರು ಒಂಜೊಂಜಿ ಶಬ್ದಲ ಐತಿತ್ತಿನಂಚಿತ್ತಿನ ಆ ಒಂಜಿ ತೆರಿಯುನಂಚಿತ್ತಿನ ಅತಂಡ ಐಟ್ ಕೊರಪುನಂಚಿತ್ತಿನ ಅರ್ಥ ಅವು ಸಂದರ್ಭಗೂ ತಕ್ಕದಾದ ಬಾರಿಯಾತ್ ಇತ್ತ ವಿಸ್ತಾರತೆನು ನಮ್ಮ ಐಟ್ ತೂಂದು ಹೋಲಿ ಇನಿ ನಮ್ಮ ತುಳುನಾಡು ಎಂದು ಪನ್ನಗ ಒಂಜಾತ್ ಜನ ಬಾರಿಯಾತ್ ಚರ್ಚೆ ಸೋಷಿಯಲ್ ಮೀಡಿಯಾ ಚರ್ಚೆ ಮಾಡ್ಕೊಂಡ ವಿಚಾರ ಒಂದು ಕೇಂದ್ರ ತುಳುನಾಡು ಪರಶುರಾಮ ಸೃಷ್ಟಿಯ ಬೆಮ್ಮೆಲ ಸೃಷ್ಟಿಯ ಬಂದ್ಕೊಂಡಂಚಿತ್ತಿನ ಒಂಜಿ ನಮ್ಮ ನಡುತೊಲ ಇತ್ತಿನಂಚಿತ್ತಿನ ಒಂಜಿ ಆತ್ ಗೊಂದಲದ ಕಾರಣ ಕೇವಲವಾದ ನಮ್ಮ ಮೇಲ್ಮೈನು ತೂಪುನಂಚಿತ್ತಿನ ನಿಲೆಟ್ ತೂಪುನಂಚಿತ್ತಿನ ನಮ್ಮ ತೂಂದುಲ್ಲ ಇನಿ ನುಡಿಗಟ್ಟದ ಉಲೈ ಪೋಣುಂದ ನೆಕ್ಕೊಂಜಿ ಬಾರಿ ಪೊರ್ಲುದ ನಂಕ್ ಉಲೈ ಅರ್ಥನು ಒಕ್ಕೊಂದು ಪಾಯರ ಸಾಧ್ಯ ಇನಿ ಕನ್ನಡಾಡಿ ವಾದರಾಜ ಭಟ್ರೆ ರಾಜ್ಯತ್ತಿನ ಪಾರ್ದನದ ಸಾಲಡು ನಮ್ಮ ನೆನಪು ಮಲ್ಪುನಂಡ ಸತ್ತಿಗೆ ದಾತು ಮಲ್ಲೆ ಅರಿವಣ ದಾತು ಉಂಟು ಪಣವು ದಾತು ಪೊರ್ಲು ತೀರ್ಥ ತುಳುವ ರಾಜ್ಯ ಭಾರಿ ಪೊರ್ಲು ತೋಜುನು ಒಂದು ಪಂಪಿನಂಚಿತ್ತಿನ ಆ ತುಳು ಪಾರ್ದನದ ಸಾಲು ಎಂಕಾಪುಲು ತುಳು ಪಂಪಿನಂಚಿತ್ತಿನ ಈ ಪೆಲಕಾಯ್ದ ಬೋಲೆದಾದ ಉಂಡ ತುಳುವೈ ಪೆಲಕಾಯ್ದ ಬೋಲೆದಾದ ಉಂಡ ಐತ ನಸೆ ಪಸೆತ್ತ ಒಟ್ಟುಗು ಅವು ಪರ್ಮನಾಗ ಕಮ್ಮೆನ ಇಂಚ ನಾಲ್ವರ ಪಟ್ಟುಂಡ ಅಂಚಿನ ಕಮ್ಮೆನ ನಮ್ಮ ಹಿರಿಯಕುಲು ಆ ಕಮ್ಮೆನ ಒರಿತೊಂದು ಬರೋದಿತ್ತೇನೆ ಬಂದು ಸತ್ಯ ಇನಿ ಯಾನ್ ಪಂದಿಲಕ್ಕನೆ ನುಡಿಗಟ್ಟಿಡು ಒಂಜಾತ್ ನಂಗೆ ಧೈರ್ಯ ಕೊರ್ಪಿನಂಚಿತ್ತಿನ ಇತ್ತ ದೈವಾರಾಧನೆ ಇತ್ತು ಪನೋಲಿ ಪನ್ನಗ ಒಂಜೋಳ ಯಾನು ಪೋಡಿದು ದೈವದ ಕೊಡಿಯಡಿಗೆ ತಲೆ ತಗ್ಗಾದು ಸ್ವಾಮಿ ಸತ್ಯಲೆ ಇಂಚಿತ್ತಿನ ಎಂಕ್ ಎತ್ತೆ ಉಂಡು ಪನ್ನಗ ಅವು ಕೋರ್ಪುನಂಚಿತ್ತಿನ ಧೈರ್ಯದ ನುಡಿಗಟ್ಟದಾದ ಉಂಡ ಐಟ್ ಮಾನಸಿಕವಾಯಿನಂಚಿತ್ತಿನ ನೆಮ್ಮದಿ ಬೊಕ್ಕ ಆತ್ಮವಿಶ್ವಾಸ ಕೊರೊಂದಿತ್ತು ಈ ನುಡಿಗಟ್ಟಡು ಐಕೊಂಜಿ ಉದಾಹರಣೆ ಕೊರ್ಪಿನ ಅಂಡ ಎಂಕ್ ಸೀಖ ಸಂಕಟ ಉಂಡು ಈತ ಮಾತ ಮರ್ದು ಮಲ್ತಲ್ಲ ಗುಣ ಹೊಂದಿದ್ದ ಪನ್ನಗ ದೈವದ ಕೊಡಿಯಡಿಟ್ಟು ಆ ಮಾನಿ ಒಂಜಿ ಕೊರ್ಪಿನಂಚಿತ್ತಿನ ಧೈರ್ಯದ ಪಾತ್ರ ಅಕ್ಕಸೊಗು ಬೋತಿನಂಚಿತ್ತಿನ ಕೊಡಿ ಮರ್ದು ಪಾತಾಳಗು ಬೋತಿನಂಚಿತ್ತಿನ ಬೇರ ಮರ್ದು ಭೂಮಿಡಿತ್ತಿನಂಚಿತ್ತಿನ ಕೆತ್ತದ ಕೊಡಿ ಮರ್ದು ಬೆರಿಸಾಯ ಅದು ಯಾನುಲ್ಲೆ ಪೋಡ್ಯಾಡ ಬಂದಿನಂಚಿತ್ತಿನ ಒಂಜಿ ದೈವದ ನುಡಿಕಟ್ಟು ಇಡೀ ఆయన ಬದುಕು ಬಂಜಿ ಹೊಸತ್ತಾಯಿನಂಚಿತ್ತಿನ ಸ್ಫೂರ್ತಿ ಕೊರಿಯ ಸಾಧ್ಯ ಉಂಡು ఆయన ಆಡ ಉಲಾಯಿಡಿತ್ತಿನಂಚಿತ್ತಿನ ಎತೆನ್ ಕಳೆಪುನಂಚಿತ್ತಿನ ಮಮಲ್ಲ ಏನನು ఆయన ಉಡಲ್ಗೆ ಬಿತ್ತರೆ ಸಾಧ್ಯ ಉಂಡು ಪನ್ಪಿನೇನೆ ಖಂಡಿತವಾದ ನಮ್ಮ ಈ ನುಡಿಗಟ್ಟದ ಪಾತ್ರದ ಉಲಾಯಿ ತೆರಿನಲ್ಲಿ ಪನ್ಪೆ ನಾವು ಯಾನ್ ತೆರಿಯೋಣ ಐತೊಟ್ಟುಗು ಏರಂಡಲ ಕೊಡಿಯಾಡಿಟ್ಟು ಅಹಂಕಾರುಡು ಮೆರೆಯರುಂದಾಂಡ ಅಪಗ ದೈವ ಕೊರಪುನಂಚಿತ್ತಿನ ಆವೇಶ ಭರಿತವಾಯಿನಂಚಿತ್ತಿನ ಆದೇಶ ಏಕಡೆ ಪಂಡಿಲಕ್ಕನ ಆದೇಶದ ಪೂರ್ತಿ ಎಂಚ ಅಂದಕ್ಕೆಂಡ ಸೊರ್ಕಿನಾಯನು ಸಿರ್ಕಿನಾಯನು ಸೊರ್ಕಾಯ ಏರಿನಾಯನು ತಗ್ಗಾವೆ ತಗ್ಗಿನಾಯನು ಏರಾವೆ ಏರು ಸ್ವಾಮಿ ಪಂಡದು ತಲೆ ತಗ್ಗಾದು ಮುಂಡು ಬೂರುದು ಮಂಡೆ ತಗ್ಗಾವೆನ ಆಯನ ಮುಂಡ ಒರಿತದು ಗಂಧ ಪಾಡ್ಪಾವೆ ಪಂಡದು ಆ ಒಂಜಿ ದೈವ ನುಡಿಕೊಂಡು ಅಂದ ಒಂದೊಂಜಿ ಅಲ್ಪದ ಏರು ಯಾನು ಏರು ಮೆರೆಪನ ಆಯನ ಅಹಂಕಾರನು ಪುಲಿಪುರಂಚಿತ್ತಿನ ಈ ನುಡಿಗಟ್ಟು ಎಂದು ಪಂಡಲಿ ಅವೇ ಈ ನುಡಿಗಟ್ಟು ಪಂಪಿನವು ಒಂಜಿ ಹೊತ್ತುಗು ಅತನ ಒಂಜೇ ಮಜಲ್ಗೆ ಸೀಮಿತ ಅಂದಾಗ
ಬೇತೆ ಐನು ನಮ್ಮ ಮಜಲ್ ಐನು ಸ್ವೀಕಾರ ಮಲ್ಪನೆ ಸಾಧ್ಯ ಉಂಟು ಪನ್ಪಿನ ನಮ್ಮ ತೆರಿಯೋನೊಲಿ ಐತ ಒಟ್ಟುಗು ಒಂಜಾತ್ ಹಿರಿಯಾಕುಲು ಪಂತಿನ ಚಿತ್ತಿನ ಗಾದೆದ ಉಲ್ಲ ಇಡ್ಲ ನಮಕ್ ನುಡಿಗಟ್ಟನ್ನು ತೂಲಿ ಐತೆ ಒಂಜಿ ಉದಾಹರಣೆ ಕೊಲ್ಪಿನ ಅಂಡ ಅಂಡೆದ ಬಾಯಿನಂದಲ ಕಟ್ಟೊಲಿ ದೊಂಡೆದ ಬಾಯಿ ಕಟ್ಟರ ಒಂದು ಒಂಜಿ ನಮ್ಮ ಗಾದೆಗೆ ಅಂದ ಬಂದಾಗ ಜನಕುಲು ಪಾತೆರ್ನ ವಿಚಾರ ಒಂದು ಓಲ ದೈವದ ಕಲೆಕ್ಟ್ ಬರ್ತನ ವಿಚಾರ ಒಂದು ಜನಪದಿಯ ಜನಕಲ ಬಾಯಿಡ್ ಬರ್ತನ ಚಿತ್ತನ ಒಂಜಿ ನುಡಿಗಟ್ಟು ಪನ್ನೊಲಿ ಪನ್ನಗ ಒಂದು ಆಯಾಯ ಸಂದರ್ಭಕ್ಕೂ ತಕ್ಕದಾದ ಒಂಜೊಂಜಿ ಗಾದೆಲೆಯಲ್ಲಿ ಪ್ರತಿ ಓರಿಲ ತುಳುವೇರು ಬಳಕೆ ಮಲ್ತೊಂದಿರ್ತೇವೆ ಇನಿ ಅವು ಒಂಜಿ ನೆರಡೆಗಾದಿಪ್ಪು ಅತ್ತನ ಉದಾಹರಣೆ ಕೊರ್ರೆ ಆದಿಪ್ಪು ಅತ್ತನ ಅಕಲ್ನ ವಯಸ್ಸನ್ನು ಪನ್ನಗ ಅಕಲ್ನ ಪ್ರಾಯದಾದಂಡ ಪ್ರಾಯಗ್ ಈ ಏತೆ ಟಿಪ್ಪೋಡು ಹೊಲಿಪಿನ ಎಕ್ಕಲ ಒಂಜಾತ್ ಗಾದೆದ ನುಡಿಗಟ್ಲೆ ಎನ್ಕೇನೊಲಿ ಉದಾಹರಣೆ ಕೊರಪಿನಿಂದ ಅಂಡ ತೆತ್ತಿಡು ಕೆಲೆಪೊಡ ಬೊಂಡೋಡು ಅಲಂಕಾರ ಅನ್ನೋ ಒಂಜಿ ಪಾತೆರ ಉಂಟು ಪನ್ನಗ ಅವು ಜೋಕುಲು ಅಕಲ್ನ ಪ್ರಾಯ ಮೀರಿದ ದಾದಂಡಲ ಪಾತೇರಿಯರು ಅಧಿಕಾರ ಸಂಘ ಮಲ್ತೇರಿ ವಲ್ಲಾಕ್ಲೆಗೆ ಎದುರು ಉತ್ತರ ಕೊರಿಯರು ಬತ್ತಂಡ ಅಪ್ಪಗೆ ಇಂಚಿತ್ತಿನ ಒಂಜಾತು ನುಡಿಗಟ್ಟುಗಳನ್ನು ಗಾದದಲಾಯ್ದ ನುಡಿಗಟ್ಟಲೆಲ್ಲ ಜನಕ್ಕುಲು ಅಕಲ್ನ ಜನಪದವಾದ ಬಳಕೆಗೆ ಬರೋದಿತ್ತೆ ನಾವು ಒಂದು ಪ್ರತಿ ಒರಿಯನಲ್ಲ ಬಾಯಿಡ್ ಬರೋದಿತ್ತು ನಾವು ಸತ್ಯ ಇನಿಕೋಡೆ ನಮಕ್ ಒಂದು ಪನ್ನಗ ಹೊಸ ಯುವ ಸಮುದಾಯದ ಎನ್ನಂಚಿನ ಜವನರಿಗೆ ದಾದ ಪರಿಮಳ ಅನಿಸಿತ್ತು ನಾವು ಖಂಡಿತವಾಗ್ಲ ಬರ್ಪು ನಾವು ತನೊಂಜಿ ಎಲ್ಲ ದಾನ ಕೊರ್ಪನಾಗ ಎಂಚ ಕೊರೊಂದಿತ್ತೇರಿ ಪನ್ನಾಗ ಒಂದು ತೂದು ಎಣ್ಣೆ ದಾನ ಮೈತೂದು ಕುಂಟುದಾನ ಬಂಜೆ ತೂದು ಅನ್ನದಾನ ಕೊರೊಂದಿತ್ತೇರಿ ಈ ಇಲ್ಲ ಪಂಡ ಒಂಜಿ ಇಲ್ಲದ ಮಾನವರ್ಯಾದಿನ ಒಂಜಿ ವೈಭವೀಕರಣ ಮಲ್ತಾರ ಅತನೈನ್ ಪನ್ಪುನಂಚಿತ್ತನ ಪೊರ್ತುಡು ಇಲ್ಲು ಪಂಡ ಇಂಚ ಅತಲಿ ನರಮಾಣಿ ಪಂಡ ಇಂಚ ಪನ್ಪಿನಕ್ಕೆ ಇಂಚಿನ ಒಂಜೊಂಜಿ ನುಡಿಗಟ್ಟಲಿನ ಬಳಕೆ ಮಲ್ತೊಂದಿತ್ತೇರಿ ನುಡಿಗಟ್ಟು ಒಂದು ಪಂಡ ಒಂಜಿ ತುಳು ಭಾಷೆದಾದ ಉಂಡ ಭಾಷೆದ ಉಲೈ ನುಡಿಗಟ್ಟು ಬುರ್ದು ಭಾಷೆ ಅಜ್ಜಿ ಸಂಸ್ಕೃತಿ ಅತನ ನಮ್ಮ ತುಳುವೆರ್ನ ಸಂಪ್ರದಾಯನ ಆಚರಣನ ಅತನ ಬದುಕು ಪ್ರಮುಖವಾದ ಪನೊಲಿ ತುಳುವೆರ್ನ ಬದುಕದಾದ ಅಂದಕ್ಕೆಲ್ಲ ಅವೇ ಒಂಜಿ ಭಾಷೆ ಅವು ಆತ್ ಸಂಪದ್ಭರಿತವಾದ ಚಿತ್ರ ಭಾಷೆ ಇನಿ ತುಳು ಭಾಷೆ ಎಂದು ಪಂಡ ನಮ್ಮ ಗ್ರಂಥದ ಬಗ್ಗೆ ಪಾತೇರುವ ಅವು ಪುರಾಣ ಗ್ರಂಥಲು ಐತ ಬಗ್ಗೆ ಪಾತೇರು ನಮ್ಮ ಮಹಾ ಗ್ರಂಥ ಮಹಾಕಾವ್ಯವು ಕೇಂದ್ರ ಅವು ನಮ್ಮ ಹಿರಿಯಾಕುಲು ಕೊರ್ನಂಚಿತ್ತಿನ ಓಲ ಕೊಪ್ಪಡ ಓಲ ಕಾರಿಡ ಓಲ ಕೊಟ್ಟೆಡು ಪುಟ್ಟಿನಂಚಿತ್ತಿನ ಪಾರ್ದನದ ಬಾಯಿ ಪಾತೆರದ ಸಾಲುದಾದಂಡ ಒಂದುವೇ ಮಲ್ಲ ನಂಗೆ ಸಾಹಿತ್ಯ ಭಂಡಾರ ನಮ್ಮ ಗ್ರಂಥ ಪನ್ಪಿನವು ನಮ್ಮ ಇಡೀ ಮಾತೆರ್ಲ ಒತ್ತೊಂದಿನ ಅನ್ಸಿತ್ತು ನಾವು ನನೊಂಜಿ ಈಗ ನೆನಪಾಪುನಿ ಆಯ್ನ ದೊಡಮ ಪನೊಂದಿತ್ತೇರಿ ರಾವೇರೆ ರಂಕೆಲ್ಲ ಕೊಡಪರೆ ಕೋಕಾಯ ಹಣ್ಣಿಂದ ಅಂದ ನನನಿಕ್ಲೆಗೆ ಅಗತ್ಯ ಇದ್ದಿ ಎತ್ತೊಂಜಿ ಪೊರ್ಲುದ ನುಡುಗಟ್ಟು ಕೆಂಡ ಒಂಜಿ ಪಕ್ಕಿಗೆ ಅವು ಕಿನ್ನೆ ಪೋದು ಮಲ್ಲ ಉಡುಂದಾಂಡ ರಂಕೆ ಪುಟ್ಟುಡು ಉಂದಾಂಡ ಅತ್ತಂದ ಅವು ಸ್ವಂತಿಕೆದು ಹೋದು ಪೆಜಿದು ತಿನ್ನೋಡು ಉಂದಾಂಡ ಕನತ ತಿನ್ನೋಡು ಉಂದಾಂಡ ಕೋಕಾಯ ಅವು ಆಯ್ ಬೊಕ್ಕಾಯ್ಕೆ ಏನಲ್ಲ ಅವಶ್ಯಕತೆ ಇದ್ದೆ ಅವು ಬುಡ್ದು ಹೋಗ್ಬೋದು ಅವು ಇತ್ತೆ ಪ್ರಸ್ತುತ ಸಮಾಜಗೂ ವಾಸ್ತವ ಸತ್ಯ ಆ ಒಂಜಿ ಗಾದೆದ ನುಡಿಪಾತೆರಳು ಒಂದು ಅರ್ಥ ದಯಂದಿಕೆಂಡ ಇನಿಕೋಡೆಡ್ ನಮ್ಮ ನಮಕ್ ಬರವು ಸರವು ಕಲ್ಪವೇರಿ ಗೇನ ಪುಟ್ಟಾವೇರಿ ನಮ್ಮ ಸಮಾಜದೊಂಜಿ ವ್ಯಕ್ತಿಲಾದ ಶಕ್ತಿಲಾದ ಹೊಲ್ತಿಲಂಚಿತನ ಹಿರಿಯಾಕಲು ಕಡೆಕಾಲೋಡು ಕಡೆಕನ್ನಡು ಕೊಡಿ ದುಃಖದ ಚಿತ್ತನ ಪರಿಸ್ಥಿತಿ ಇನಿ ಒಂಜಾತ್ ಆಶ್ರಯದಾಂತಿನ ಅಂಚಿತ್ತಿನ ನಿಲೆಟ್ಟು ಇಪ್ಪುನ ಪರಿಸ್ಥಿತಿ ಈ ಒಂಜಿ ಗಾದೆ ಪಾತ್ರ ವಾಸ್ತವ ಸತ್ಯ ಪನ್ಪಿನವು ನಮಕ್ ಕಣ್ಣಿಗೆ ತೋಜು ಅಂಚಿತ್ತಿನ ಉದಾಹರಣೆ ನಾನು ಎನ್ನೋನ್ವೆ ನನೊಂಜಿ ಎಂಕ್ ಸೂಳೆ ಸಿದ್ದುನ ಆ ಪಾರ್ದನದ ಸಾಲು ಬನ್ನಗ ನೆನೆಪಾಪು ನೆಂಚ ಅಂದಕೆಂಡ ದೇವು ಪುಂಜಗೆ ಪಂಡ ಒಂಜಿ ಪೊಣ್ಣು ಒಂಜಿ ಆನನೆ ಮರ್ಲು ಮಲ್ಪೆರಗೆ ಎಂಚಿನ ಮಾತ ಬಳಕೆ ಮಲ್ಪರ ಶಬ್ದನು ಆಯನ ಮನಸ್ಸಿನ ಬದಲು ಮಲ್ಪಡು ಅಂಡ ಒಂಜಿ ಪಾತೆರ ಒಂದಿನ ಮನಸ್ಸಿನ ಹಾಳು ಮಲ್ಪೆರ್ಲ ಸಾಧ್ಯ ಉಂಡು ಎಡ್ಡೆ ಮಲ್ಪೆರ್ಲ ಸಾಧ್ಯ ಉಂಡು ಐಕೆ ಪನ್ಪೆರದೆ ದರಿನ ಮುತ್ತುಗಾಂಡಲ ಬಿಲೆ ಕಟ್ಟೋಲಿ ಅಂಚೆನೆ ಪಾತೆರಗೆ ಅತ್ತೆ ಉಂಡು ಒಂಜಿ ಸೂಳೆ ಸಿದ್ದುನ ಆ ಪ್ರಸಂಗೋಡು ಬರ್ಪು ಒಂಜಿ ಪಾರ್ದನದ ಸಾಲು ಇಂಚ ಬರ್ಪುಡು
ಇರೆಗೆ ಪನ್ಪಿನ ಪಾತ್ರ ಇತ್ತುಂಡ ಕಾಯರ್ದ ಮರಕ್ಕೆ ಪನ್ಪೆಂದ ಅಂಡ ಕಾಯರ್ದ ಪರ್ನದ ಇರೆ ತಾಳುದು ಕಾಯಿ ಇರೆ ತೆಲ್ತುದು ಪಂಡ ಪರ್ಂದಿರೆ ತಾಳುದು ಕಾಯಿ ಇರೆ ತೆಲ್ತುದು ಎನಲೆಕ್ಕಂಪಿನ ಪೊಣ್ಣನು ತೂಯಿನ ಆರಿಯಲ ಬೋರಿಲ ಬೈದು ಪಂಡ ತಾಳು ಪನ್ಪಲ್ಲ ಪನ್ನಗ ಇರೆಗೆ ಯಾನ ಈತ ಪನ್ಪಿನ ಪಾತ್ರ ಒಂಜಿ ಕಾಯರ್ದ ಮುನ್ನುಗು ಪನ್ಪೆ ಅಂಡ ಆಯ್ತ ಆ ಇರೆದಾದಂಡ ಅವು ತಾಳ್ದು ಕಾಯ್ದಾದಂಡ ಅವು ತೆಲಿತುದು ಏನಂತುದು ಆತ್ ಒಯ್ಯಾರ ಇತ್ತಿನ ಎನ ನೀರು ತೂಪು ಜಾರತ ಪನ್ಪಿನ ಆಯನ ಮನಸ್ಸಿಗೆ ಆಯನ ಪನ್ಪುನಂಚಿತ್ನಿ ಆ ಪಾರ್ದನದ ಸಾಲು ಇದಾದವ ನುಡಿಗಟ್ಟದ ಶಬ್ದದಾದಂತ ಅವಿಟ್ಟು ಆಯನ ಮನಸ್ಸು ಮರ್ಲಾದ್ ಆಯ್ ದೇವ್ ಪುಂಜೆ ಸೂಳೆಸಿದ್ದು ನಡೆ ಪೋಪೆ ನಮ್ಮ ಪಾರ್ದನ ಕೇಂದ್ರ ಅವು ಈ ತುಳು ಭಾಷೆ ಪನ್ಪಿನವು ಈ ನುಡಿಗಟ್ಟು ಪನ್ಪಿನವು ಬೇತೆ ಬೇತೆ ಸಂದರ್ಭಡು ಬಳಕೆ ಆಪಿನೇನು ಐನು ಗಳಸುನೇನು ನಮ್ಮ ತೂವಲಿ ಪನ್ಪಿನೇನು ಒಂಜಿ ಇನಿ ಯಾನು ಜನನ್ಸುತ್ತನ ಸತ್ಯ ನೆನ್ನೇನು ಐತ ಒಟ್ಟಿಗೂ ನಮ್ಮ ಅಧಿಕಾರ ಪನ್ಪಿನಂಚಿತ್ತನ ಬಿದೆ ಎಂಚ ಬತ್ತಲು ಪನ್ಪಿನಂಚಿತ್ತನ ಪಾಡ್ದನ ಎಂಕ್ ಏಪಲ ನೆನಪಾತು ನಾವು ಐತೆ ಎಂಚ ಉಂಡು ಒಂದು ಕೆಂಡ ಗಟ್ಟಂದ ಮಿತ್ತು ದೊಡಂದ ಲೋಕಡು ಅರಿಸಿರಿ ದೇವರ್ನ ನಾಡಿರ್ದು ಬಂಗಾರನ್ ಅಂಗಾರಂದ ರಾಶಿಡ್ ಅಂಗಾರಂದ ದಿನ ಸಿಂಗಾರಂದ ರಾಶಿಡ್ ಬಂಗಾರೆನ್ನ ಕುರಲ್ ಈ ಭೂಮಿಗೆ ಜತ್ತು ಬರ್ಪುನು ಸಾಲು ಪನ್ಪುನು ಅವಲ ಐತೆ ಆ ಗೋಡೆಯ ದಿನಂಚಿತ್ರ ಶಬ್ದ ಅಂಗಾರನ್ ಗಟ್ಟಂದ ಮಿತ್ತು ಗರುಡಂದ ಲೋಕೋಡು ಅಂಗಾರಂದ ದಿನ ಸಿಂಗಾರಂದ ರಾಶಿ ಪನ್ನಗ ಒಂದೊಂಜಿ ಆ ಶಬ್ದಲೆಗೆ ಐಕೆ ನನೊಂಜಿ ಜತ್ತೆ ಶಬ್ದಲು ದಿಂಜಿನಂಚಿತ್ತಿನ ಭಾಷೆದ ಪೊರ್ಲು ಅವು ತುಳು ಭಾಷೆಗೆ ಬಿಡ್ದು ಬೇತೆ ಭಾಷೆಗೆ ಕ್ಲಿಯರ್ ಸಾಧ್ಯನೇ ಇದ್ದೀನಿ ಆ ಪಾರ್ದನದ ಸಾಲು ದುಂಬರಿದು ಪೋನಗ ಪನ್ಪುಂಡು ಗಟ್ಟನ್ನ ಮಿತ್ತದ ಇಸರ ದೇವರನ್ನ ನಾಡು ಬರ್ದು ತಿರ್ತು ತುಳಗ ಯಾನ್ ಆ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ತುಳುವ ರಾಜ್ಯ ತೋಜುಡು ಯಾನು ಅಡಗೆ ಪೋಡು ಬಡವನು ಅರೆಪಾಡು ಒಂದು ಪಡೆದು ಯಾನು ಓಡೆ ಪೋಡು ಒಂದು ನಿನಗ ಅವು ಎನ್ನುಡುಗೆ ಯಾನು ಬೆರನ ನಡೆ ಪೋಂಡ ತೆಲ್ಲವ ಮಲ್ತದ್ದು ಮುಗಿಪ್ಪೆ ಬ್ಯಾರಿ ನಡೆ ಪೋಂಡ ಬೇರ ಮಲ್ತದ್ದು ಮುಗಿಪ್ಪೆ ಯಾನು ಮೂಲ್ಯ ನಡೆ ಪೋಂಡ ಬೇಪಾದ ಮುಗಿಪ್ಪೆ ಆಚಾರ್ಯ ನಡೆ ಪೋಂಡ ಅರ್ಥದ್ದು ಮುಗಿಪ್ಪೆ ಅಪಗಂಡ ಯಾ ನಡೆ ಪೋಪುನ ಸರಿಯತ್ತೆ ಓಡೆ ಪೋಡು ಒಂದು ನಿನಗ ಆ ಅಧಿಕಾರ ಪನಿಪನಿಸುತ್ತನ ಬಿದ್ದೆ ಪನ್ಪುನಿಗೆ ಅಂದು ಯಾನು ಕಾಡ್ಯನ ಕೊಪ್ಪದಡೆಗೆ ಪೋಡು ಒಂದು ಪಂದು ಅಂಗಾರಂದ ದಿನ ಸಿಂಗಾರಂದ ರಾಶಿಡ್ ಜಮಂದ ಪೊರ್ತುಡು ಅವು ಬರ್ತದೆ ಕಾಡ್ಯನ ಕೊಪ್ಪದ ಬತ್ತದ ಬೂರುಂಡಿಗೆ ಅಪಗ ಪುಲ್ಯಕ್ಕೋಲು ಜಮಂದ ಪೊರ್ತುಗು ಲಕ್ಕಿನಂಚಿತ್ತನ ಇಲ್ಲದ ಅಪ್ಪೆ ಐನು ತೂದು ಕಂಡನೆಡ ಪನ್ಪಲ್ಗೆ ದೇ ಲಕ್ಕಲೆ ನಮ್ಮ ಇಲ್ಲದೆ ದೇವರ ಬೈದೇರಿ ಕಾಡು ಬರ್ತೇರಿ ಕನತೇರಿ ಬುಟ್ಟಿ ಮೊಡೆಯೇರಿ ತೇವು ಪೊತ್ತೇರಿ ತೇವು ಕನತೇರಿ ಪದುಪೆ ಕನತೇರಿ ಆ ಕುರುವೆಡೆ ಪಾಡುಂಡೇರಿ ನಾಲು ಇಲ್ಲಿ ಲೆತ್ತೊಂಡೇರಿ ಇಲ್ಲಿ ದಿಂಜ ಉಂಡೇರಿ ನಾಲು ಬಿತ್ತು ಪಟ್ಟಿಯೇರಿ ನಾಲು ಬಿತ್ತಿಯೇರಿ ಒಂದು ಅಧಿಕಾರ ವನ್ಪುನಂಚಿತ್ತಿನ ಒಂಜಿ ಬಿದೆ ಈ ತುಳುನಾಡಿಗೆ ಎಂಚ ಬತ್ತಲು ವನ್ಪಿನಕ್ಕೆ ಈ ನುಡಿಗಟ್ಟದ ಸಾಲುಲು ಬಾರಿ ಆತು ಐನು ನಂಗೆ ಪೊರ್ಲುನು ಎರ್ಕಾದು ಕೊರ್ಪುನು ಇನಿ ನಮ್ಮ ಒಂಜಿ ವಿಚಾರನು ಎರಡಲ ಒಂಜಿ ಕಥೆನು ಕೊನಡು ಅಂಡ ನೇರವಾದ ಒಂಜಿ ಸಾಲಡು ರಡ್ಡು ಸಾಲಡು ಮುಗಿಪುನಂಚಿತ್ತಿನ ಪೊರ್ತುಡು ನಮ್ಮ ಹಿರಿಯಾಕುಲು ಈ ನುಡಿಗಟ್ಟದ ರೂಪಡು ಆ ಶಬ್ದಗು ದಿನ್ನದಿಂಜಾದೆ ಪನ್ಪುನಂಚಿತ್ತಿನ ನಾಲಾಯಿ ಸರಿ ಮಗುರುಲಕ ಕೇನುನಂಚಿತ್ತಿನ ಕೆವಿಕ್ ಮೈ ಇರ್ಮೆ ನಾಪುಲಕ ಭಾರಿ ಪೊರ್ಲುಡು ಐನು ಕಟದು ಕೊರ್ಪುನಂಚಿತ್ತಿನ ಈ ನುಡಿಕಟ್ಟು ನಿಜವಾದಲ ನಮ್ಮೊಂಜಿ ಮಲ್ಲ ಸಂಪತ್ತು ಮಂಡಲ ತಪ್ಪ ಒಂದು ಇನಿ ಈ ನುಡಿಗಟ್ಟಲೇನು ಕೇವಲವಾದ ನಮ್ಮ ಏರು ದೈವದ ಕಾಲಕ್ಕೆ ಅಕೇರಿ ಮುಟ್ಟ ಒಂಜಿ ದೈವದ ನುಡಿ ಕೊರ್ಪುನಡೆ ಮುಟ್ಟ ಕೇನ್ವೇರ ಅಕ್ಲೆಗ್ ನೆಕ್ಸ್ಟ್ ಒಂಜಾತ್ ಕೇಂದ್ರ ತಿಕ್ಕು ನಾವು ಅಂಡ ಬಾಕಿದ ಇನಿ ದಾದಾತ ನಂದಿಕೆಂಡ ಇನಿ ಪೂರ ಮದೆಯಾದ ಹೋತಿ ನಾವು ಸತ್ಯ ಅವು ಬೇತೆ ಬೇತೆ ಕಾರಣಗೋಸ್ಕರ ಆದಿಪ್ಪು ಇನಿ ದೈವದ ಕಲೊಟ್ಟು ರಡ್ಡು ರಾಜ್ಯ ಅಂತ ನ್ಯಾಯ ತೀರ್ಮಾನ ಇತ್ತು ಅಂಡ ಅವು ರಡ್ಡು ಜಂತ ನ್ಯಾಯನ್ ದೈವದ ಎದುರು ರಡ್ಡಲ್ಲ ಇತ್ತಿರಂದ ದೈವ ಏನು ಒಂಜಿ ಮೈಕ್ ಮಾಲಂದೆ ನನ್ನೊಂಜಿ ಮೈಕ್ ದಂಗಂದೆ ಏತ್ ಜಾಣತನದ ಪ್ರದರ್ಶನ ಅಲ್ಪ ಒಂಜಿ ಮಾಣಿ ಮಲ್ಪೆ ವನ್ಪಿನೇನೆ ನುಡಿಗಟ್ಟು
ಬಾರಿ ಪುರ್ಲು ಪನ್ಪುನೆ ಎಂಚ ಅಂದಕ್ಕೆ ಎಂಡ ಅವು ಬೇರೆ ಕಂಜಿದ ದುಡಿಟ್ಲ ಉಂಡು ಪೆತ್ತದ ಕಿರ್ಲೆಲ್ ಉಂಡು ಪನ್ನಗ ಒಂಚಿಲ ದಾಂಗಂದೆ ಅಲ್ಪ ಆ ಕೊರ್ಪುನಂಚಿತ್ ನಾ ಒಂಜಿ ಶಬ್ದ ತುಲೆ ಏತ್ ಪೊರ್ಲುಡು ನಮಕ್ ಆಯ್ತ ಒಂಜಿ ದುಂಡನ್ನು ಒಲಿಪ ಉಂಡು ಪನ್ನಗ ಆಯಾಯ ಸಂದರ್ಭಗ್ ಎಂಚ ಬೋಡ ಆ ಸತ್ಯ ಸತ್ಯ ಬೊಕ್ಕ ಸತ್ವನ ದಿಂಜಿನಂಚಿತ್ತಿನ ನುಡಿಗಟ್ಟುಲು ನಮ್ಮ ನೆಟ್ ಬರ್ಪಿನೇನೆ ಕೆಲವರವರ ನಮ್ಮ ಪನ್ಪ ಮಂಡ್ಯರ್ದು ಮಲ್ಲ ಮುಂಡಾಸಾರ ಬಂದಿ ಪನ್ನಗ ಆ ಐತ ಉಲಾಯಿತ್ತಿನಂಚಿತ್ತಿನ ಆ ಒಂಜಿ ಜವಾಬ್ದಾರಿನ ನೆನಪು ಮಲ್ಪುನಂಚಿತ್ತಿನ ದೆನ್ ಪೂರ ಆ ನುಡಿಗಟ್ಟುಗಳೈ ಕಟುದು ಕೊರ್ತಿನವು ಆ ನಮ್ಮ ಹಿರಿಯಕ್ಕಲು ನಂಕ್ ಕೊರ್ತಿನ ಒಂದೊಂಜಿ ಮಲ್ಲ ಆ ಆಜಂದಿನ ಮಾಜಂದಿನ ಬೊಕ ಅಕಲ್ನ ಬೆಗರಿ ನಂಕ್ ತೋಜಂದಿನ ಪನ್ಪಿನವು ಸತ್ಯ ಅಂದ್ ಈ ಪೊರ್ತುಗು ನೆನತೊಲಿಂದು ಯಾನ್ ಎನ್ವೆ ಅಂಚನೆ ಆ ನನ್ನ ಎಕಡೆ ಬಂದಿಲೆಕ್ಕನೆ ಈ ಒತ್ತು ಪದಕ್ಕುಲು ಎಂಚ ನುಡಿಗಟ್ಟುದುಲ ಈ ದಿಂಜಿದ ಪೋತುಲು ಎಕಡೆ ಆ ದೈವದ ಪಲ್ಲಕ್ಕನೆ ಸೊಕ್ಕೆ ನಾವು ಸಿರ್ಕಾಯಿ ನಾವು ತಂಗಾಯಿ ನಾವು ಏರಾಯಿ ನಾವು ಅಂಚನೆ ಬನ್ನಗ ಪೊತ್ತ ಪೊತ್ತ ಉಂಡೇರಿ ಬಗ ಬಗ ಬೆಗೆತ್ತೇರಿ ಇದು ಪೂರ ಒತ್ತು ಪದಕ್ಕುಲೆನ ಜೋಡಣೆ ಏತ್ ಪೊರ್ಲು ಪನ್ಪಿನೇನು ನುಡಿಗಟ್ಟುದುಲ ಉಂಡು ಪನ್ಪಿನೇನು ನಮ್ಮ ನೆಲತೊಲಿ ಈ ಮದ್ಮೆದ ಪಂಡ ಅಂದ ನಮ್ಮ ಮೈ ಮುಟ್ಟುದು ಮೈ ದೇಶ ಕೈ ಮುಟ್ಟುದು ಕೈದಾರೆ ಕರಿತೇರಿ ಒಂದು ಸಾಲು ಬರ್ಕೊಂಡು ಪನ್ನಗ ಒಂದು ಪೂರ ಐತ ಒತ್ತು ಶಬ್ದನು ಅಂಡಲ ಐತ ತೂಕನು ಜಾಸ್ತಿ ಮಲ್ತು ನಾವು ಐತದ ಅರ್ಥನು ನನಾತ್ ಸಂಪದ್ಭರಿತವಾದ ನಂಗೆ ನಮ್ಮ ಗೋಚಾರಗ್ ಕನಪು ನಾವು ಇತ್ತ ಒಣಸು ತೆನಸು ತಮ್ಮನ ಬಲ್ಮನ ಇಂಚಿತ್ತಿನ ಉಜಾತ್ ಶಬ್ದಗಳು ನಮ್ಮ ನುಡಿಗಟ್ಟಲು ನಮಕ್ ಇನಿ ಮದೆಯಾದ ಪೋತುಲು ಐನ್ ಎಂಚ ಒರಿಪಾವುಡು ಪನ್ಪಿನವು ನಮ್ಮ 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 ಗೇನದ ಉಲಾಯಿ ಆ ಬುರ್ತಿನವು ಯಾನ್ ಯೋಚನೆ ಮಲ್ಪೆ ನಾನೊಂಜಿ ಈ ನುಡಿಗಟ್ಟು ಅಸಹಾಯಕತೆ ನೆನಪು ಮಲ್ಪನಾಗ ನಮ್ಮ ಅಸಹಾಯಕತೆ ಪರಿಸ್ಥಿತಿ ಇಪ್ಪುನಾಗ ಒಂಜಿ ಸಾಲು ನೆನಪುಡ ಇಲ್ಲಿ ಉಂತುದಿನಿ ಅಂಬಡೆದ ಗೆಲ್ಲಿದು ಪತದಿನಿ ನುರ್ಗ್ಯದ ಗೆಲ್ಲು ಒಂಜಿ ಗಾದೆ ಪಾತ್ಯಾರ ಒಂದು ಈ ನುಡಿಗಟ್ಟು ದಾದ ಮನ್ಪುನು ಬಂಡ ನಮ್ಮ ಅಸಹಾಯಕತೆನು ಬಾರಿ ಪೊರ್ಲುಡು ನಂಗೆ ಮುಲ್ಪ ತೆಲಿಪಾದು ಕೊರ್ಪುಂಡು ಉಂತುದಿನಿ ಅಂಬಡೆದ ಗೆಲ್ಲು ಪತದಿನಿ ನುರ್ಗ್ಯದ ಗೆಲ್ಲು ಪಂಡ ಒಂದೊಂಜಿ ಅಂಬಡೆದ ಗೆಲ್ಲಲಾದಿಪ್ಪು ನುರ್ಗ್ಯದ ಗೆಲ್ಲಲಾದಿಪ್ಪು ಅವು ನಮ್ಮ ಅಲ್ಪ ಏಕಾಗ್ರತೆ ಸತ್ತು ಬೋಣು ಅಂದ ನಮ್ಮ ಪಾತಾಳಗು ಬೋನು ನಂಚಿತ್ತನೇ ನಮ್ಮ ಪರಿಸ್ಥಿತಿ ಒಂದೇನು ನಮ್ಮ ಅವು ಅಸಹಾಯಕರಾದಿಪ್ಪು ನಂಚಿತ್ತನ ಪರಿಸ್ಥಿತಿ ಒಂದೇನು ನಮಕ್ ನೆನಪು ಮಾಡ್ತಾವ ಇಂಚ ನಮ್ಮ ಬದುಕು ಬೊಕ ಭಾಷೆ ಅವು ಒಂಜೇನು ಬುರ್ದು ನಾನೊಂಜಿ ಇಜ್ಜಿ ಐನೇ ಪನ್ಯ ನಮ್ಮ ಬದುಕದ ಪ್ರತಿ ಒಂಜಿ ಕ್ಷಣಟ್ಟಲ ನಮ್ಮ ಈ ತುಳು ಭಾಷೆದ ಉಲಾಯಿತು ನಂಚಿತ್ತನ ನುಡಿಗಟ್ಟದು ಅವು ಬೆತೆ ಬೇತೆ ಅತ್ತು ಅವು ಐತೋಲ ದಿಂಜಿದು ಪೋತುನು ಪನ್ಪಿನೇನೆ ಯಾನ್ ತೆರಿಯು ನಂಚಿತ್ತಿನ ಸತ್ಯಾನ್ ಯಾನ್ ಈ ಪೊರ್ತುಗು ಎನ್ನೊನ್ವೆ ಹ್ಮ್
ಏನೊಂದು ಇಚ್ಛೆ ಸರ್. ಸರ್ ಏನೊಂದು ಇಜ್ಜಿ. ಹಲೋ ಕೇಳುಜ್ಜಿ ಕೇಳೊಂದಿಜ್ಜಿ. ನನ್ನ ಸಮಯ. ಹಲೋ ಸಮಯ ಉಂಡೆ ಐನ ಮಾತಿರ್ಲಿ ಸರ್. ಹಲೋ ಪಾತಿರ್ಲೆ ಸರ್ ಎಂಡು ಏನೊಂದುಂಡೆ ನೆಟ್ವರ್ಕ್. ಸರ್ ಏನೊಂದು ಇಜ್ಜಿ. ಹಲೋ ಕೇಳೈತೆ. ಕೇಂಡು ಪಾತಿರ್ಲಿ ಸರ್. ಒಟ್ಟು ಅವೇ ತುಳು ನುಡಿಗಟ್ಟದ ಭಾಷೆದ ಪೊರ್ಲೊಂದು ಪನ್ನಗ ನಮಕ್ ಒಂಜಿ ನಮ್ಮ ಮನಸ್ಸದ ಭಾವನೆಲುದಾದ ಅತ್ತಂದ ಸಮಯ ಸಂದರ್ಭಗೂ ಬಳಕೆ ಮಲ್ಪುನಂಚಿತ್ತಿನ ಆನಿದ ಕಾಲದ ದಾದ ಹಿರಿಯ ಅಕ್ಕಲ್ನ ಬಾಯಿ ಪಾತೆರುದಿತ್ತಲ ಅತ್ತಂದ ಅಕ್ಕಲ್ನ ಮನಸ್ಸು ದಿತ್ತನಂಚಿತ್ತಿನ ಬೇಜಾರನು ಪಿದಯದ ಮರ್ಗೆಲಿಗೆ ಪಾಡ್ನಂಚಿತ್ತಿನ ಅವು ಒಂಜಿ ಗಂಟಾದ್ ನಮಕ್ ಕೊರ್ದು ಹೋದಿತ್ತೇರು ಅಂಡ ಇನಿಕೋಡೆ ನಮ್ಮ ಇತ್ತಿನ ಅಂಚಿತ್ತಿನ ಭಾಷದ ಮಿತ್ತ್ ಪ್ರೀತಿ ಕಮ್ಮಿ ಆತಿನ ಅತ್ತಿನ ಅಂಡ ನಮ್ಮ ವ್ಯಾವಹಾರಿಕವಾದ ಮಾತಾ ಭಾಷೆ ಪ್ರೀತಿ ಮಲ್ತನೆ ಇರ್ದವರ ನಮ್ಮ ಭಾಷೆದಲ್ಲ ಇದ ಪ್ರೀತಿ ಕಮ್ಮಿ ಆಯ್ನ ಇರ್ದವರ ನಮ್ಮ ದಿನನಿತ್ಯ ಬಳಕೆ ಮಲ್ಪುನಂಚಿತ್ತಿನ ಇಲ್ಲಡ ಪಾತೆರ್ನಂಚಿತ್ತಿನ ತುಳುತ್ತ ಒಟ್ಟುಗು ಬೇತೆ ಭಾಷೆಲು ಬತ್ತದ ಸೇರ್ನೇರ್ದ ಹತ್ರ ನಮ್ಮ ಈ ತುಳುವ ನೆಲತ ತುಳು ಶಬ್ದಲು ತುಳು ನುಡಿಗಟ್ಟುಲ ಆದಿಪ್ಪು ಅವು ಮಾತ ಮಾಜಿದ್ ಪೋತುಲು ಪಂಚ ಅವು ಸತ್ಯ ಆತನಂದು ಎಂಕ್ ತೋಜುಲು ಆನಿಲೆಟ್ ಈ ಸಂದರ್ಭಡ್ ನಿತ್ತ ನೂತನ ಅಲ್ಪನೆ ಎಗ್ಗೆಡ್ ಈ ಒಂಜಿ ಕಡಲದ ವಿಚಾರ. ಆ ಕಡಲಡ್ ಒಂಜಿ ಇಲ್ಯ ಪನಿನ್ ಐನ್ ಬಿರೆಲ್ಡ್ ಒಟ್ಟು ಮಲ್ತುದು ನಮ್ಮ ಎಂಚ ಅವರ ನೀರು ದೆತ್ತದು ತರಕ್ ತಲಿಪು ಮಲ್ಪೋನ ಐನ್ ದೆಪ್ಪುನಂಚಿತ್ತಿನ ಪ್ರಯತ್ನ ಏನ್ ಮಲ್ತದೆ ಅಂದ್ರೆ ಲೋಟೆರ್ಲ ಕನೆಯದ ಸಾಧ್ಯ ಆದಿಪ್ಪಂದು ಐನ್ ಒಂಜಿ ತಲಿಪುನಂಚಿತ್ತಿನ ಪ್ರಯತ್ನ ಈ ಪೊತ್ತುಡೆ ಎನ್ನುವೆ. ಎಂಕೊಂಜಿ ಈ ಒಂಜಿ ಅವಕಾಶ ಮಲ್ತುಕೊರ್ನಂಚಿತ್ತಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಕುಳ್ಳ ಮಾತ ಸಂಸ್ಥೆದ ಪದಾಧಿಕಾರಿ ನಕ್ಲೆಗ್ ಅಂಚನೆ ಈ ಪೊರ್ತುಗು ಪಾತೆರ್ಲ ಅನು ಮಲ್ತುಕೊರ್ನ ಬಿನ್ನೆರೆಗ್ ಬೊಕ್ಕ ಗುರ್ಕಾರ್ ನಕ್ಲೆಗ್
ನನ್ನೋರ ಮೋಕ್ಯದ ಸೊಲ್ಮೇಲೆ ಸಂದ ಒಂದಿಲ್ಲ. ಬಾರಿ ಪೊರ್ಲುಡೆ ಗೇನದ ಹೊಳಪುನು ಪರ್ಪಂದಂಚಿನ ಶ್ರೀ ದಿನೇಶ್ ಸುವರ್ಣ ರಾಯ್ ಯುವ ವೇದಿಕೆ ಸಂಶೋಧಕರು ಬೇರೆಗೆ ಉಡಲ ದಿಂಜಿನ ಸೊಲ್ಮೇಲ್ನ ಸಂದಾಯಿತ ಮಂತೊಂದುಲ್ಲ. ಇನಿತ ನನ್ನ ದುಂಬುಗು ನಮ್ಮೊಟ್ಟಿಗೆ ಪಾತ್ರೆರಿತ್ಪುನರು ಮಾನಾದಿಗೆದ ಬಿನ್ನೆರು ಶ್ರೀ ಸದಾಶಿವ ಆಳ್ವ ತಲಪಾಡಿ ಸಾಹಿತಿ ಬೊಕ್ಕ ಪುಗರ್ತೆದ ಯಕ್ಷಗಾನ ಕಲಾವಿದರು ಬೇರೆ ಇನಿತ ನೂತ ನಲ್ಪನೆ ಯಜ್ಞದ ಬಗೆಟ್ ನಮ್ಮನೆ ರಡ್ಡು ಪಾತ್ರ ಏನದ ಪಲಪುನು ಪಟ್ಟಣೋಡು ಪಂಡಿದೆ ಭಿನ್ನಾಯಿತ ಮಂತೊಂದುಲ್ಲೆ. ಸರ್, ಸದಾಶಿವ ಆಳ್ವ ತಲಪಾಡಿ ಸಾಹಿತಿ ಬೊಕ್ಕ ಪುಗರ್ತದ ಯಕ್ಷಗಾನ ಕಲಾವಿದರು ರಡ್ಡು ಪಾತ್ರ ಪಾತ್ರ ಪಂಡದು ಕೇನೊಂದುಲ್ಲೆ ಕೇನುಡೆ ಸೊಲ್ಮೇಲು ಬಾರಿ ಪೊರ್ಲುದ ಕಾರ್ಯಕ್ರಮನು ಆಯೋಜನೆ ಮಲ್ತದಾರು. ತುಳುತ ನುಡಿಗಟ್ಟದ ಬಗ್ಗೆ ಪನ್ಪುಂಡ ಬಾರಿ ಪೊರ್ಲುಡಿತ್ತೆ ಎಣ್ಣೆ ಸುಮಾರು ಪೊರ್ತು ವಿಷಯ ಮಾತ ಪಂಡೇರಿ ಅಲ್ಲ ಕೆಬಿಕೊರೊಂದಿತ್ತೆ. ಈ ನುಡಿಗಟ್ಟು ಪಂಡ ಒಂಜಿ ತುಳು ಭಾಷೆದ ಸಮಗ್ರವಾಯಿನಂಚಿತ್ತನ ಒಂಜಿ ನೋಟುನು ನಮ್ಮ ದಿವನೊಡಾಪುಂಡು ಅರ್ ಪನ್ನ ಲೆಕ್ಕನೆ ದೈವದ ಕಾಲೊಟ್ಟು ಆದುಪ್ಪು ಅತ್ತಂದಾಂಡ ಕಂಡದ ಪಾಡ್ದನೋಡ ಆದುಪ್ಪು ಪ್ರತಿ ಒಂಜಿ ಮನುಷ್ಯ ತುಳುವನ ಬದುಕಿಡು ನಮ್ಮ ಹಿರಿಯಾಕ್ಲು ಆಗಿನ ಬಳಕೆದ ಭಾಷೆಗೆ ಒಂಜಿ ಸೌಂದರ್ಯ ಕೊರಿಯರೆ ಈ ನುಡಿಗಟ್ಟನ್ನು ಬಳಕೆ ಮಲ್ತೊಂದಿತ್ತೇರು. ಭಾಷೆ ಒಂಜಿ ಭಾಷೆನಂಕ ಬೋಡು ಸಂವಹನಗು ಅಂಡ ಈ ನುಡಿಗಟ್ಟು ಬಂಡ ಈ ಭಾಷೆದ ಪೊರ್ಲು ಇತ್ತೆ ನಮ್ಮ ಒಂಜಿ ಬಂಗಾರು ಪುಂಡು. ಬಂಗಾರಿಗೆ ನಮ್ಮ ಪಕಳುನು ಗೋಡಿಯಾವ ಅತ್ತಂದಾಂಡ ಬೇತೆ ಬೇತೆ ರತ್ನೊಳೇನ್ ನಮ್ಮ ಗೋಡಿಯಾವ ಅವು ಎಂಚಾಂದ್ಕೆಂಡೈತ ಪೊರ್ಲು ನೆಚ್ಚ ಮಲ್ಪುಂಡು. ಈ ನುಡಿಕಟ್ಟು ಬಂಡ ಭಾಷೆಗಿತ್ತು ನಂಚಿತ್ತನ ಈ ಒಂಜಿ ಆಭರಣದ ಗೋಡಿಯಾನೆ ಇಂದು ಬಾಕಿದ ಮುತ್ತು ರತ್ನಾದಿಲೇನು ಗೋಡಿ ಲೆಕ್ಕ ಈ ನುಡಿಗಟ್ಟುಲು ಒಂದು ದೈವದ ಕೊಡಿಯಡಿಟ್ಟು ನಮ್ಮ ಪನ್ನಗ ಇನ್ನು ಪಾಡ್ದನ ಪನ್ಪ ಅತ್ತಂದಾಂಡ ಬೀರ ಅಂದ್ ಪನ್ಪ ಅತ್ತಂದಾಂಡ ವಿಕ್ ಪಾರಿ ಇಂದು ಪನ್ಪ ಅತ್ತಂದಾಂಡ ಇನ್ನು ಮದಿಪ್ಪು ಉಂದು ಪನ್ಪ ಇಂದೆಟ್ಟು ಪೂರ ಭಾಷೆದ ಪೊರ್ಲುನು ನಮ್ಮ ಪೊರ್ಲುಡು ತೂಯರೆ ಸಾಧ್ಯ ಆಪುಂಡು. ಎಡೆಡೆಟ್ಟು ಪಾಡ್ದನುಡ್ಲ ನಮ್ಮ ನುಡಿಗಟ್ಟನ್ನು ತೂಪ ಪಾಡ್ದನದ ಒಂಜಿ ಭಾಷೆ ಪಾಡ್ದನ ಪಂಡ ಒಂಜಿ ಬಾಯಿಡ್ದ ಬಾಯಿಗೆ ಬತ್ತನಂಚಿತ್ತನ ದೈವದ ಒಂಜಿ ಪುರಾಪುನು ಪನ್ಪುನಂಚಿತ್ತನ ಪದ್ಧತಿ ಅಂಚನೆ ಈ ಬೀರ ಅಂದು ಮಾತ ಅಂಡ ಬಹುತೇಕ ಈ ನುಡಿಕಟ್ಟು ಪಂಡ ಅವು ಭಾಷೆದ ಸೌಂದರ್ಯನು ಹೆಚ್ಚ ಮಲ್ಪೆರೆ ಕನ್ನಡಡು ಪನ್ಪುಂಡ ಕಿರಿದರುಳ್ ಪಿರಿದರ್ಥಮಂ ಎಲ್ಯವಾಯಿನಂಚಿತ್ತನ ಒಂಜಿ ವಾಕ್ಯುಡು ಮಲ್ಲ ಅರ್ಥನು ಜನಕ್ಲೆಗೆ ತೆರಿಪಾಯರೆ ಮಲ್ಪುನಂಚಿತ್ತನ ಒಂಜಿ ವಿಶೇಷವಾಯಿನ ಸಾಧನ ಭಾಷೆಡು ಬಳಕೆ ಮಲ್ಪುನ ಸಾಧನ ಅವೇನು ನುಡಿಕಟ್ಟು ನಮ್ಮ ಪನೊಲಿ. ನಮ್ಮ ತುಳುವೇರ್ನ ಬದುಕಿಡು ನಮ್ಮ ಸಾವಿರ ಸಂಖ್ಯೆಡು ನುಡಿಗಟ್ಟಲೆ ನಮ್ಮ ತೂಪ ಅವು ಒಂಜೊಂಜಿ ಮರ್ಗಿಲ್ಡ್ ಒಂಜೊಂಜಿ ನಮುನೆಡು ಅಕ್ಲನ ಅನುಭವ ಹೊಡ್ದು ಮೂಡ್ದು ಬತ್ತನಂಚಿತ್ತನ ಒಂಜಿ ನುಡಿಗಟ್ಟುಲ ಆದುಪ್ಪುಂಡು. ಕೆಲವೊಂಜಿ ನುಡಿಗಟ್ಟದ ಬಗ್ಗೆ ಯಾನೊಂಜಾತ್ ವಿಷಯನು ನಮ್ಮ ಇನಿತ ಒಂಜಿ ಕೂಟಡು ಪಟುಂಡ್ರೆ ಇಷ್ಟ ಪಡೆಪೇನ್. ಇತ್ತೆ ಉದಾಹರಣೆಗೆ ಒಂಜಿ ದುಂಬುಡು ಗ ಪಣ್ಪೇರು ಪಾತೆರ್ನಗ ಮರಿತುಚ್ಚಿಂಡ ಮರ್ದುಂಡು ಅರಿತುಚ್ಚಿಂಡ ಮರ್ದಿಜ್ಜಿ ಪಂಡ ಅಂದುಲ ಒಂಜಿ ಅನುಭವಜನ್ಯವಾಯಿನ ಪಾತೆರ ಎಂಚಾಂದ್ಕೇಂಡ ಮರಿ ಇತ್ತೆ ಒಂಜಿ ವೇಳೆ ತುಚ್ಚಿಂಡ ವಿಷ ಅಂಚಿತ್ತನ ವಿಷ ಇತ್ತನ ಮರಿ ತುಚ್ಚಿಂಡ ಐಕೊಂಜಿ ವೇಳೆ ಮರ್ದ ನಾಟ್ರೆ ಸಾಧ್ಯ ಆಪುಂಡು. ಅರಿ ತಿನ್ಪುನವು ಒಂಜಿ ಮರ್ಲು ಕೆಲವೇರಿಗೆ ಅವು ಒಂಜಿ ಅರಿತ ಒಂಜಿ ಶುರು ಆಪುಂಡು ಒಂಜಿ 4 ಅರಿಪಾಡು ಬಾಯಿಗೆ ಐದು ಬಕ್ಕ ಅರಿನ ಬುಡಿಯರೆ ಆಪುಜಿ ಆ ಅರ್ಥೋಡು ಅರಿ ತುಚ್ಚಿಂಡ ಮರ್ದಿಜ್ಜಿ ಪನ್ಪುನಂಚಿತ್ತನ ಒಂಜಿ ನುಡಿಗಟ್ಟು ಬಳಕೆಗೆ ಬತ್ತಂಡು. ಅಂಚಿನ ಕೆಲವರಿಗೆ ಮಸ್ತ್ ಅಂಶ ನಿಪುಡು ಯಾನೆ ಮಲ್ತನ ಯಾನೆ ಪನ್ನ ಅಂಡ ಒವ್ವ ಒಂಜಿ ಕಾರಣಡು ಅಕಲ್ನ ಒಂಜಿ ಆ ಚರ್ಬಿ ಪನ್ಪುನವು ಇರಿಪುಡು ಅಪಗ ಕೆಲವೇರು ಒಂಜಿ ನುಡಿಗಟ್ಟನ್ನು ಬಳಕೆ ಮಲ್ಪುವೆರು ರೂಢಿದ ಭಾಷೆಡು. ಈ ಅಂಬಡೆಲ ಪರ್ಂದನಗ ಒಂತೆ ಪುಳಿ ಬುಡ್ಪುಂಡುಗೆ ಅಂದ್ ಪಂಡ ಅಂಬಡೆ ಪರ್ಂದಲ್ಲ ಒಂತೆ ಪುಳಿ ಬುಡ್ಪುಂಡುಗೆ ಅಂದ್ ಪಂಡ ಪರ್ಂದಂದೆ ಬುಡ್ಪುಜ ಒಂದು ಒಂಜಿ ರೂಢಿಡು ಬರ್ಪುನ ಪಾತೆರಡು ಪನ್ಪುನ ನುಡಿಗಟ್ಟ ಐಟ್ ನಂಗೆ ಮಸ್ತ್ ಅರ್ಥನು ತೆರಿಯರೆ ಸಾಧ್ಯ ಆಪುಂಡು.
ಆ ಸಂದರ್ಭಗ ಇನ್ನು ಬಳಕೆ ಮಲ್ಪನಾಗ ಅವ್ರಿ ಬಾರಿ ಮಲ್ಲ ಚರ್ಬಿದಾಯಿ ಬುಡ್ಚಾಂದನ ಪಾತಿರ್ನಾಯಗ್ ಅತ್ನಂಡದಲ್ಲ ಬುಡ್ಚಾಂದನ ಕೆಲಸ ಮಲ್ತನಾಯಗ್ ಸರಿಯಾಯಿನ ಶಾಸ್ತಿ ಅನಗ ಬಳಕೆ ಮಲ್ಪನಾಗ ಆ ಒಂಜಿ ಪಾತೆರ ಬಂಡ ಅಂಬಡೆನ್ ಉದಾಹರಣೆ ದೀದ ಪನ್ನ ಪಾತೆರಡು ಐಟ ಮಸ್ತ್ ಅರ್ಥನು ನಮ್ಮ ನಾಡಿಯರೆ ಸಾಧ್ಯ ಆಪುಂಡು. ಅಂಚನೆ ಕೆಲವು ಸರ್ತಿದಾದ ಆಪುಂಡು ಪಂಡ ಆ ಮಸ್ತ್ ಹಿರಿಯಕ್ಲು ತೆರಿನಕ್ಲು ವಿದ್ವಾಂಸರು ಮುಕ್ಲು ಮಾತ ಉಪ್ಪುನ ಜಾಗಡ್ ಕೆಲವು ಜನ ಕೊಂಚ ಅಧಿಕ ಪ್ರಸಂಗ ಮಲ್ಪುನ ಅಭ್ಯಾಸ ಉಪ್ಪುಂಡು. ಅಕ್ಲೆಡ್ದು ಹೆಚ್ಚಿಗೆ ಎಂಕಲ್ ತೆರಿನಕ್ಲಿಂದ ಬಂಡದು ಅಕ್ಲ ನಡುಟು ಪೋದು ಮುಕ್ಕಲು ಪಾತೆರಿಯರೆ ಸುರು ಬತ್ತುವೆರು. ಅಪಗ ಅವ್ಲು ತೆರಿನಕ್ಲು ಎಡ್ಡೆ ಬುದ್ಧಿವಂತೆರಿ ತೆರಿದಂಡ ಅಲ್ಪ ಒಂಜಿ ಗಾದೆ ಪಾತೆರ ಬಂಡ ದೂಡುಪೇರು ಒಂದು ಆಜಿ ಪೆದ್ದಿನಾಲಿಗ್ ಮೂಜಿ ಪೆದ್ದಿನಾಲ್ ಬುದ್ಧಿವನ್ ಲೆಕ್ಕ ಅಂದ್ ಆತ ಪಂಡ ಅರ್ಥ ಆಪುಂಡಕ್ಲಿ ಒಂದು ದಾದೆನ್ ತೆರಿಪ ಉಂಡು ಪಂಡ ಈ ಪನ್ನಾಯನ ಬುದ್ಧಿವಂತಿಕೆ ನೀ ತೆರಿ ನಾವು ಕಮ್ಮಿ ಇಂದ ಪನ್ಪುನೇನು ಸೂಚನೆ ಮಲ್ಪೆರೆ ಅಲ್ಪ ಒಂಜಿ ಗಾದೆದ ಆ ನುಡಿಗಟ್ಟದ ಭಾಷೆನ ಬಳಕೆ ಅಲ್ಪೇರು. ಅಂಚನೆ ನಮ್ಮ ತುಂಡ ಒಡ್ಕದ ಮಗಳಿಗ್ ಕುಡ್ಕೋಗ್ಲ ಬಂಗಾರ ಒಂಜಿ ಗಾದೆದ ಪಾತೆರ ಬರ್ಪುಂಡು. ಒಡ್ಕದ ಮಗಳಿಗ್ ಕುಡ್ಕೋಗ್ಲ ಬಂಗಾರ ಪಂಡ ಅಡೆಗೆ ಎತ್ತನಾಗ ಒಂಜಿ ಅನುಕೂಲ ಎತ್ತು ಎಂದು ಪನ್ಪುನ ಆ ಧ್ವನಿ ಒಡ್ಕದ ಮಗಳಿಗೆ ಮದ್ಮೆ ಮಲ್ಪುನಾಗ ಆಗ ಒಂಜಿ ನಮ್ಮನೆ ಆ ಸಂಪತ್ತು ಬರ್ಪುಡು ಪನ್ಪುನಂಚಿತ್ತಿನ ಸೂಚನೆ ಈ ಒಂಜಿ ನುಡಿಗಟ್ಟಿಡ್ ನಮ್ಮ ತೇರಿಪ್ಪ. ಅಂಚನೆ ನಮ್ಮ ಓರ್ನ ಇಲ್ಲಲ್ಲ ತೋರ್ನ ಇಲ್ಲಲ್ಲ ರಡ್ಲ ಬರ್ಕತ್ತಾಪುಜಿ ಇಂದುಲ ಒಂಜಿ ನುಡಿಗಟ್ಟು ನಮ್ಮ ಬಳಕೆದ ಭಾಷೆದ ಬಳಕೆಡ್ ಬರ್ಪುನು. ವಾಯಿಲ್ಲಡ್ಲ ಓರಿಯರೆವಲ್ಲಿ ಒರಿಯಕ್ ಒರಿಯನ್ ನಮ್ಮ ಅತ್ರೋಣಂ ಅಂತೊಂದು ಬುಡ್ಚಾಂದನಂ ಅಂತೊಂದು ಇತ್ತಂಡ ಇಲ್ಲು ಅವು ಬರ್ಕತ್ತಾಪುಜಿ. ಅಂಚನೆ ಇಲ್ಲು ತೋರ್ನಲ ಬರ್ಕತ್ತಾಪುಜಿ ಇಂದು ಒಂಜಿ ಬಳಕೆದ ನುಡಿಗಟ್ಟು. ಅಂಚನೆ ನನೊಂಜಿ ನುಡಿಗಟ್ಟು ಕಲಿ ಪರ್ಪುನ ಬಡವನ ನಂಬೋಲಿ ಕಲು ಪನ್ಪುನ ಪಂಡಿತನ ನಂಬೆರೆವಲ್ಲಿ. ಕಲಿ ಪರ್ಪುನ ಬಡವನಾಂಡಲ ನಂಬೋಲಿಗೆ ಕಲು ಪನ್ಪುನ ಪಂಡಿತನ ನಂಬೆರೆವಲ್ಲಿ. ನಮ್ಮ ರೂಢಿಡ್ ಪನ್ನಗಲ ಪನ್ಪ ಪರ್ನಾಯ ಪಲ ಕಲು ಪನ್ಪುಜೇನ್ ಅಂಡ ಈ ಪಾತೆರ ದಾಯ ಪಣ್ಣಗೆಂಡ ಒರಿಯನ ವ್ಯಕ್ತಿತ್ವ ಆಯ ಬಡವೇ ನಾಂಡಲ ಆಯಡ ಸತ್ಯ ಒಪ್ಪುಂಡು ಉಡಾಲಿಡ್ ஒரு ஏத்து மல்ல கல்பாதி ಅಂದಂದಾಂಡ್ಲ ಆಯನ ಉಡಲ್ ಅವು ಕಲ್ಮಶೊಪ್ಪಂದೆ ಉಪ್ಪಂದು ಪನ್ಪುನೇನು ಈ ಒಂಜಿ ನುಡಿಗಟ್ಟೆ ನಮಕ್ ಬಾರಿ ಪುರ್ಲುಡು ತೆರಿಪಾವುಂಡು. ಅಂಚನೆ ಊರ್ದ ಕಲ್ವೇಂಡಲ ಅವು ಪರ ಊರ್ದ ಸುಬಗೆತ್ ಪಂಡ ಮೋನೆ ತೂದು ನಮ್ಮೋರಿಯನ್ ಪರ ಊರ್ದು ಬತ್ತನ ಎಡ್ಡೆ ರೀತಿ ಪಾತಿರ್ದು ಮೋಸ ಮಂತದ್ದು ಪೋಪುನ ಸಾಧ್ಯತೆ ಉಂಡು ಮನ್ಪುನ ಎಚ್ಚರಿಕೆದ ಪಾತೆರನು ಈ ಒಂಜಿ ಪುರ್ಲುದ ನುಡಿಗಟ್ಟು ನಂಗೆ ತೆಪ್ಪಾವುಂಡು. ಅಂಚನೆ ಕಾಲೆಲಾವು ಬುಲ್ಲೆಲಾವು ದಪ್ಪೆರೆ ಪೋಂಡ ಯಾವುದು ಕಾಲೆಲಾವು ಬುಲ್ಲೆಲಾವು ಅವು ದಪ್ಪೆರೆ ಪೋಂಡ ಯಾವುದು ಇಂಚ ಈ ಒಂಜಿ ಪುರ್ಲುದ ನುಡಿಗಟ್ಟು ನಂಗೆ ದಾದ ತೆರಿಪಾವುಂಡು ಕೇಂಡ ನಂಕ್ ಕೆಲಸ ಅವು ಓವು ಆಂಡಲ ಅಡ್ಡಿಜ್ಜಿ ಪನ್ಪುನ ಆ ಒಂಜಿ ಪಾತೆರು ನಾವು ತೆರಿಪಾವುಂಡು. ಅಂಚನೆ ಇನಿತ ಈ ಪುರ್ಲುದ ಲೇಸಿಡ್ ಸರಿ ಇಂಕ ತೆಮುಂಡೆ ಪಾತೆರುಳ್ಯಾ ಸರ್ ಸರ್ ಹಲೋ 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 ಕೇಂಡು ಕೇಂಡು ಪನೋಲಿಯಾ ಒಂದು ಟೈಮ್ ಉಂಡಂತೆ ಇಂಕ್ ಹಲೋ ಪಾತಿರ್ಲೆ ಕೇಂಡು ಕುದುಕನ ನಂಬುದು ಕೊಲಕೆ ಮಂತ ಲೆಕ್ಕ ಅನ್ನೊಂಜಿ ನುಡಿಗಟ್ಟುಂಡು. ಈ ಕೆಲವೇರು ಮೋಸ ಮಂತದು ನವನ್ ಒವ್ವ ಒಂಜಿ ಕಾರಣಡು ಎಂಚ ಮನ್ಪು ಎಂದು ಪಂಡದು ಆಯ್ ಮೋಸ ಮಂತದ ಅಕೇರಿಗಾನಗನೆ ಗೊತ್ತಾಪಿ ನೀವು ದೇಕೆ ಮೋಸ ಮಲ್ತೆಂಬಿ ಎಂದು ಅಪಗ ಒಂಜಿ ರೂಢಿಡ್ ಒಂಜಿ ಪೊರ್ಲುದ ನುಡಿಗಟ್ಟನ್ನು ಬಳಕೆ ಆಲ್ಪೇರು. ಈ ಆಯನ್ ನಂಬುದು ಈ ಪೋಯಿನಂದ ಮಾರಾಯ ಈನ್ ಕುದುಕನ ನಂಬುದು ಕೊಲಕೆ ಮಂತ ಲೆಕ್ಕ ಆಂಡು. ಅಂಚೆನೆ ಕೆಲವೊಂಜಿ ಸಂದರ್ಭಡು ನಂಗೆ ತುಳು ಶಬ್ದ ಒಂಜಿ ಉಸುಲ್ಮೆಂಟ್ ಎಂದು ಪನ್ಪ. ಈ ಉಸುಲ್ಮೆಂಟ್ ಎಂದು ಪಂಡ ಒಂಜಿ ಸಂದಿಗ್ಧತೆ ಅವು ದಾದ ಮಲ್ಪೊಡು ಗೊತ್ತಾಪುಜಿ ಕನ್ನಡಡು ಪನ್ಪತೆ ನಮ್ಮ ಆತ ದರಿ ಇತ್ತ ಪುಲಿ ಅಂಚನೆ ಈ ತುಳುಟು ಇಂಚಿನ ಸಂದಿಗ್ಧತೆ ಬಂದಾಗ ನಮ್ಮ ಹಿರಿಯಾಕ್ಲು ಒಂಜಿ ಪುರ್ಲುದ ನುಡಿಗಟ್ಟನ್ನು ಬಳಕೆ ಹೊಲ್ತೊಂದಿತ್ತೆ. ಅವು ಎಂಚಕೆಂಡ ಒಂಜಿ ಇಲ್ಲಡು ಒಂಜಿ ಜೋರ್ದ ಅಮ್ಮೆಗೆ ಅಮ್ಮೆ ಆಯನ ಒಂಜಿ ಬೊಡಿದಿ ಒಂತೆ ಪಾಪದ ಪೊಣ್ಣು ಒಂಜಿ ಬಾಲ ಇಲ್ಲಾಡು ಅಮ್ಮೆ ಬಂಡೆಗೆ ಬೊಡಿದಿರ ಪೋಣಗ
ಒಂದು ಬನ್ನಗ ಮಾಸ ಮಂತ್ ದಿಯೋಡಿ ಏಡ್ದ ಮಾಸ ಅವಡೆಂಕಿನಿ ಬಲೆಗೆ ಏಡ್ದ ಮಾಸ ಕೊನಪುನಾತು ಮುಲು ತಾಕತ್ತಿಜ್ಜಿ ಬತ್ತು ಮಂತ್ ಜಂದಂಡ ನೀನು ಚೆರುವೇನ್ ಇಂಚ ಬಂದಾಪಿನೇ ಆಲ್ದಾದ ಮಂತಲ್ಗೆ ಸಾದಿಜ್ಜನ್ನೆ ಬದುಕೋಡೆ ಬಂಡದು ನಾಯಿನಿಗೆ ಇರ್ದು ಕಜಿಪುವಂತದ್ದು ಎಲ್ಗೆ ಇಂದೇನು ಇಲ್ಲದ ಬಾಲೆ ತುಡುಗೆ ಬಾಲೆಡಬಹುದು ಪಂಡಲ್ಗೆ ಇಂಚ ಪಂಡಂಡ ಏನು ಸೈಪೆ ಮಗ ಅಂದ ಅಮ್ಮೆ ಬತ್ತೇ ಒನಸುಗ ಕುಲ್ಲಿ ಅಪ್ಪೆ ಬತ್ತಲು ಒನಸು ಬಲಸಿಯಲ್ ಅಪ್ಪಗ ಈ ಬಾಲೆ ಕುಲು ಆಲೋಚನೆ ಅಲ್ಪನೆಗೆ ಸತ್ಯ ಬಂಡ ಅಪ್ಪೆ ಸೈಪಲ್ ಕಲು ಬಂಡ ಅಮ್ಮೆ ನಾಯಿ ತಿನ್ಪೇನ್ ರೂಢಿ ಇತ್ತು ನಂಜಿ ನುಡಿಗಟ್ಟದ ಶಬ್ದ ನೆತ್ತ ಅರ್ಥ ಇಂಚಿನ ಕೆಂಡು ಒಂಜಿ ಸಂದಿಗ್ಧತೆ ದಾದ ಮಲ್ಪುನದು ಗೊತ್ತಾಪುಜಿ ಅಪಗ ಅಂಚಿನ ಸಂದರ್ಭುಡಿ ನುಡಿಗಟ್ಟಲೇನು ನಮ್ಮ ಹಿರಿಯಾಗ್ಲಿ ಎತೋ ಸರ್ತಿ ಬಳಕೆ ಮಲ್ತಂತೀರಿ ಸತ್ಯ ಬಂಡ ಅಪ್ಪೆ ಸೈಪಾಲು ಅಮ್ಮೆ ಬಂಡ ಕಲು ಬಂಡ ಅಮ್ಮೆ ನಾಯಿ ತಿನ್ಪೇನ್ ಅಂಚೆನೆ ರೂಢಿಡ್ ಕೆಲವು ಸರ್ತಿ ನಮ್ಮ ತುಪ್ಪ ನಮ್ಮ ಎಲ್ಲರ ಜೋಕುಲುಪ್ಪುವ ಎಲ್ಲೆಲ್ಲ ಜೋಕುಲು ಐಕ್ಲು ವಾ ನಮ್ಮನೆ ಮಂತಂಗ್ಲ ಅಪ್ಪೆಲ್ಲು ಅಡಿ ಮೇಲ್ ಬೂರ್ದು ಮಗ ತಿನ್ನು ಮಗ ಅಂದ ಅವು ಜವೆಂದು ತೋಜವೆಂದು ಬಂಡದು ಜೋಕ್ಲಿನ ಅಂಚಿ ಇಂಚಿ ಕೊನೋದು ಇತ್ತೆ ಪೂರ ಮೊಬೈಲ್ ತೂದು ಉನ್ಪಾವು ಅವು ದುಂಬು ಪೂರ ಮೊಬೈಲ್ ಇಚ್ಚಿ ಜೋಕ್ಲಿನ ಬಂಗ ಬತ್ತದು ಐಕ್ಲಿಗೆ ಹೊರಸ್ ತಿನ್ಪವನು ಬೈಡ್ ಅವು ತಿನ್ಪು ನೇಜ ಬೊಕ್ಕ ಜೋರ್ ಕೋಪ ಅನ್ನಗ ದುಂಬುದ ಅಪ್ಪೆಲ್ಲು ಒಂಜಿ ನುಡಿಗಟ್ಟ ಪಂಡೊಂದು ಇತ್ತೇರು ಉಣಂದಿ ಜೋಕ್ಲೇನ್ ಕೊನೋದು ಅಡಂದಿಲ್ಲ ಅಲ್ಲಿ ಬೂಡೋಡ್ಗೆ ವಾ ಜೋಕಲ್ ಉನಂದಿ ಜೋಕ್ಲೇನ್ ಕೊನೋದು ಅಡಂದನೆ ಇಲ್ಲ ಅಲ್ಲಿ ಬೂಡೋಡು ಅಂಚೆರೆ ಕೆಲವು ಸಂದರ್ಭ ಇಂಚಕೆಂಡ ಒರಿಯನ ಬೇನೆ ನಂಗೆ ಅರ್ಥ ಆಪು ಅಯ್ಯ ಮಸ್ತ್ ಕಷ್ಟ ಹುಡುಕ್ವಿ ಆ ಕಷ್ಟ ನಂಗೆ ಅರ್ಥ ಆಪುಜಿ ಅಯ್ಯ ಏತ ಪಂಡಲ ಬೊಕರೆ ನಂಬುಜಿ ಇಂಚಿನ ಪರಿಸ್ಥಿತಿ ಪುನಃ ಅಕ್ಲೆ ಪನ್ಪೇರು ನಿಕ್ ದಾನೆ ಮಾರೆಯ ನಿಕ್ ಅಂಚೆಜ್ಜ ನಿಕ್ ಇಂಚೆಜ್ಜ ಈ ದಾಯ ಮಂಡೆ ವೆಚ್ಚ ಆಲ್ಪುನು ಇಂಚಿನ ಸಂದರ್ಭಡು ಕೆಲವು ನಮ್ಮ ಹಿರಿಯಾಕಲು ಒಂಜಿ ನುಡಿಗಟ್ಟು ಬಳಕೆ ಅಲ್ತು ಅಂತೇರಿ ಕೊಂಗರೆ ಕೂಲಿದಾಯಗ್ ಬುಲ್ತುಂಡ ಗೊತ್ತಾಪುಜಿ ಕೊಂಗರೆ ಕೂಲಿದಾಯ ಬುಲ್ತುಂಡ ಗೊತ್ತಾಪುಜಿ ಬೊಕ್ಕ ಬಂಜಿ ಮಲ್ಲ ಎತ್ತಿನಾಗ ఆయన ಬಡವು ಗೊತ್ತಾಪುಜಿ ఆయన ಬಂಗ ಆಗ ಗೊತ್ತು ಅಂಚ ಪನ್ಪುಣಾಗ ಇಂಚಲ ಪನೊಲಿ ఆయన ಬಂಗ ಆಗ ಗೊತ್ತು ಒಂದು ಬನಿಯರೆ ಈ ಒಂಜಿ ನುಡಿಗಟ್ಟೆನ ಬಾರಿ ಬಳಕೆ ಮಲ್ತೊಂದಿತ್ತೀರಿ ಅಂಚೆನೆ ಗುರಿಟ್ಟು ಕುಲ್ಲುದು ಉಜ್ಜೇರ್ದ ಪೆಟ್ಟು ತಪ್ಪಾಯಿರು ಆತು ಸುಲಭಜ್ಜವು ದುಂಬುಡು ಬರಕಾಲಗ ಬೋದು ಬಾರಿ ಇಡ್ಪುನಂಚಿನ ಕಾಲ ನಾಲು ದುಂಬು ಇತ್ತದ ಲೆಕ್ಕ ಮೆಲ್ಲಿಡ್ಬೋದು ಅರಿಯಾಪುನ ಕಾಲ ಬಗೆಂಚಕೆಂಡ ಬಾರು ಅರಿನ್ ಮಲ್ಪೊಡುಂದಾಂಡ ಬಾರಿನ ಕೊನಪೋಡು ಬೇಯ್ಪೋಡು ಐನು ಉಣ್ಗಾದು ಐಡ್ದು ಬೊಕ್ಕ ಬರಕಲಟ್ ಕಲ್ಲ ಗುರಿಕ ಪಾಡ್ದು ಉಜ್ಜೇರ್ದ ಪೆಟ್ಟು ವಾ ಅರಿಲ ಏತ ಬಂಗಾಳ ಉಜ್ಜೇರ್ದ ಪೆಟ್ಟು ತಪ್ಪಾಯ್ರೆ ಸಾಧ್ಯನೇ ಇಜ್ಜಿ ಅವು ತೂದು ತೂದು ಜೇಡೇಡ್ಪೇರು ಆಂಡ ಬುದ್ಧಿವಂತಿಕೆಡು ಆ ಉಜ್ಜೇರ್ದ ಪೆಟ್ಟಲ್ನ ತಪ್ಪವನ ಬಿರ್ಸದಿಗೆಂಡು ಒಂದು ಪನ್ಪುಣೇನು ತೋಜಾರೆ ಈ ನುಡಿಗಟ್ಟೆನು ದುಂಬುದ ಹಿರಿಯಾಕಲು ಬಳಕೆ ಆಗ್ತಂತೇಳಿ ಗುರಿಟ್ಟು ಕುಲ್ಲುದು ಉಜ್ಜೇರ್ದ ಪೆಟ್ಟು ತಪ್ಪಾಯಿ ಲೆಕ್ಕ ಅದು ಅಂಚೆನೆ ಏಕಡೆ ಪನ್ನ ಕುಡೊಂಜಿ ಪಾತೇರು ಒರಿಯನ ಬೇನೆ ಬುಕ್ಕರಿಗೆ ಅರ್ಥ ಆಗುಜಿ ಆಯ್ ಪನ್ನಗ ಆ ಬೇನೆನು ಆಯ್ ತೋಜಾರೆ ಒಂಜಿ ನುಡಿಗಟ್ಟಿತ್ತೇನೆ ಇಂಚಕೆಂಡ ಎರುತ್ತ ಬೇನೆ ಕಕ್ಕೆಗೆ ತಿರಿಂಡ ಅಂದ್ ಎರುತ್ತ ಬೇನೆ ಕಕ್ಕೆ ಗೊತ್ತಾಪುಣ ಕಕ್ಕೆಗೆ ಎರುತ್ತ ಮೆತ್ತಗುಲ್ಲುದ ಐಕ್ ತಿನ್ಪುನ ಬೇಲೆ ಅಂಡ ಇರುಕ್ಕು ಬೇನೆ ಆಪುಂಡು ಐಕ್ ಗೊತ್ತಿಜ್ಜಿ ಪಂಡ ಉರಿಯನ ಬೇನೆ ನನುರಿ ಹೇಗ ಅರ್ಥ ಆಪುಜಿ ಪಂಡ ಐನ್ ತಿರಿಯರೆ ಈ ನುಡಿಗಟ್ಟನ್ನು ಬಳಕೆ ಮಾಡ್ತೊಂದು ಇತ್ತೇರಿ ಅಂಚೆನೆ ಅಂಗಲ್ಪುದಾಗ ಅರ್ಧ ರೊಟ್ಟಿ ಈ ಜೋರು ಅಂಗಲ್ಪುದಾಗ ಕೆಲವು ಸರ್ತಿ ಅವಲ ಬೋಡು ಉಂದಲ ಬೋಡು ಆಯನ ಇತ್ತನೇ ಅವಜಿ ನನರೆಡ ಇತ್ತನಲ್ಲ ಎಂಕೆ ಬೋಡು ಪನ್ಪುನ ಜೋರು ಒಂಜಿ ಎವುದಿಲಿ ಪನ್ಪ ನಮ್ಮ ತುಳುಟ್ಟು ಎವುದಿಲಿ ಈ ಜೋರು ಎವುದಿಲಿ ಇತ್ತಿನಾಗ ಕೆಲವು ಸರ್ತಿ ಅವು ಬರ್ತಿ ತಿಕ್ಕುನೇಜಿ ಅಪಗ ಮಾತಾಯ ಬೊಕ್ಕ ಪಂಡ್ರೆಂಡು ತೆರಿನದು ಆಗಂಚ ಆದವ ತಿಕ್ಕಂದ ಅಂಗಲ್ಪುದಾಗ ಅರ್ಧ ರೊಟ್ಟಿನೊಂಜಿ ಗಾದೆಂಡು ಅಂಚ ಆಡು ಬೊಕ್ಕ ನನೊಂಜಿ ನಮ್ಮ ರೂಢಿಡು ನಮ್ಮ ಕೇಂದ್ರ ನುಡಿಗಟ್ಟು ದುಂಬುದಕ್ಕಲು ಬಳಕೆನೆ ಮಲ್ತೊಂದಿತ್ತು ನಮ್ಮ ಮಾತೆರೆ ಸಾಧಾರಣ ಹೆಚ್ಚಿನಕ್ಲೆ ಗೊತ್ತಿತ್ತಿನ ಪೊದು ಬರ್ಪೂಜಿ ಪೊದು ಇಲ್ಲಡ ಒಂಜಿ ಪೊಣ್ಣು ಪ್ರಾಯ ಬತ್ತಂಡ ಪೊದು ಬರ್ಪುಣ ಕ್ರಮ ಪೊದು ಬತ್ತಂಡ ಕೆಲವು ಪೊದುನು ಬುಡುಪುಣೆ ಕೆಲವು ಪೊದು ಆಪುಜಿ ಕೆಲವು ಮುಕ್ಲೆಗೆ ಆಪುಜಿ ಕೆಲವು ಅಕ್ಲೆಗೆ ಆಪುಜಿ ಈ ಓದುವರಂಟ ಅದು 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 ಪೊದು ದುಂಬು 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 ಪೋನಾಗ ಅಪಗ ರೂಢಿ ನುಡಿಗಟ್ಟದ ಪಾತೆರ ಮುಟ್ಟಲೆದೇ ಆಪುಜಿ
ಮುಂಡಸ್ದೇ ಬರ್ಪುಜಿ ಮುಟ್ಟಲೆದ ಯಾಪುಜಿ ಮುಂಡಸ್ದೇ ಬರ್ಪುಜಿ ಒಂದು ಒಂಜಿ ರೂಢಿಡ್ ಬತ್ತಿನ ನುಡಿಗಟ್ಟದ ಭಾಷೆ ಅನ್ನಲ್ಲ ಒಂದು ಮದಿಮೆಗ್ ಸಂಬಂಧಪಟ್ಟದೇ ಅಂದಿಲ್ಲ ಅಂದೇನೆ ಬೇತೆ ಬೇತೆ ಸಂದರ್ಭಡು ನಂಕಾಪುನ ಅಕ್ಲೆಗಾಪುಜಿ ಅಕ್ಲೆಗಾಯಿನ ನಂಕಾಪುಜಿ ಅಂದ ಇನ್ನೇನು ಈ ನುಡಿಗಟ್ಟನ್ನು ಬಳಕೆ ಹೊಲ್ತೊಂದಿತ್ತೇರು. ನಮ್ಮ ತುಳು ಭಾಷೆದ ನುಡಿಗಟ್ಟನ್ನು ಬಂಡ ಅವು ಅನುಭವಜನ್ಯವಾದ ಬತ್ತನಂಚಿತ್ತನ ಒಂಜಿ ಪಾರಿಭಾಷಿಕವಾಯಿನಂಚಿತ್ತನ ಶೈಲಿ. ಈ ನುಡಿಗಟ್ಟಲೇಡು ನಂಗೆ ಮಸ್ತ್ ಅನುಭವದ ವಿಷಯಲು ತಿಕ್ಕೊಂಡು ದಯನ್ ಪಂಡ ಐಟ್ ಒಂಜಿ ನುಡಿಗಟ್ಟಡ ಪಾತೆರಡಕ್ಲಿ ಪನ್ನಗ ಐಟ್ ಸಾವಿರ ಸಾವಿರ ಬಗೆತ ಅರ್ಥ ನಂಗೆ ಐನ್ ಪನ್ನಗ ದಾಯಗ ಸಂದರ್ಭವು ಪನ್ನಗ ಎಂಚಿನಕ್ಕೆ ಪಂಡೇರು ಪಂಡದು ನಂಗೆ ಅಪ್ಪಗ ಅರ್ಥ ಅಪ್ಪಲೆಕ್ಕ ನುಡಿಗಟ್ಟನ್ನು ದುಂಬುದ ಹಿರಿಯಾಕಲು ಬಳಕೆ ಮಾಡ್ತೊಂದಿತ್ತೇವೆ. ಅವು ಜೋಡು ಪುಲ್ಲುನಾಗ ಆಟದ ದುಂಬು ತೆರಿಯುವುದು ಪಂಡಾಯ್ತ ಆತ ಆ ದುಂಬುದ ಎರಿ ಎಂಚಿನ ಅದ ದುಂಬುದ ವಿಶೇಷತೆ ಎಂಚಿನ ಪನ್ಪುನವು ಆ ಗಾದಿ ನಂಗೆ ತುಯ್ಯರೆ ಸಾಧ್ಯ ಆಪುಂಡು. ತೂಪುನಾಗ ಕಣ್ಣು ಬಚ್ಚಂದಿಗೆ ನಲಿಪುನಾಗ ಕಾರ್ ಬಚ್ಚುಗೆ ತೂಪುನಾತ್ ಸುಲಭತ್ತದಕ್ಕೆ ನಲಿಪುಣವು ಅಂಚಾದು ತೂಪುನಾಗ ಕಣ್ಣು ಬಚ್ಚಂದು ನಲಿಪುನಾಗ ಕಾರ್ ಬಚ್ಚು ಅಂಚೆನೆ ತೆಟ್ಟಿನಾಗ ತೆನ್ಕಾಯಿ ಬಾಲ್ನಾಗ ಬಡಕಾಯಿ ತೆಟ್ಟಿನಾಗ ತೆನ್ಕಾಯಿ ಬಾಲ್ನಾಗ ಬಡಕಾಯಿ ಇಂದುಲ ಒಂಜಿ ನುಡಿಗಟ್ಟದ ಪಾತ್ರ. ಅಂಚೆನೆ ಕೆಲವರಿಗೆ ಅಯೋಗ್ಯರೇನು ಕೊನ್ನೋದು ಒಲಾಂಡಲ ನಮ್ಮೊಂಜಿ ಮಲ್ಲ ಮಾನಾದಿಗೆ ಮಲ್ತದಾಯ ಬುಡ್ಚಾಂದನ ಕೆಲಸ ಮಲ್ತಂಡ ಆ ಜಾಗದೂರಿ ಎಡ್ಡ ಯೋಗ್ಯನು ಬಂಡದ ಏನಿದೆ ಅಂದಿಂದ ಆಯಾ ಜಾಗೆಗೆ ಯೋಗ್ಯತೆ ಇಜ್ಜಂದನ ಕೆಲಸವನ್ನು ಮಲ್ತಂಡ ಅವಾಗ ಒಂಜಿ ರೂಢಿದ ನುಡಿಗಟ್ಟದ ಭಾಷೆ ದುಂಬುದಕ್ಕೆ ಬಳಕೆ ಹೊಲ್ತು ಅಂತೀರಿ. ಒಂದು ನಾಯಿನ ದಂಡಿಗೆ ಹಿಡ್ಕೊಂಡು ಲೆಕ್ಕ ಪಣವು ಎರಡು ಹೆಚ್ಚಿಗೆ ಹಾಕೊಂಡು ಹಾಗೆ ನಿದ್ರೆ ಕಮ್ಮಿ ಪಂಡ ಏತನ ಮಾಡೋ ದುಡ್ಡು ಹೆಚ್ಚಾಂಡ ಆತನ ಕೈನ ಜಾಗ್ರತೆ ಮಲ್ಪುಣಲ್ಲ ಎತೆಂದು ಮಲ್ಪುಣಲ್ಲ ದುವೇ ಬೇಲೆ ಹಾಕೊಂಡು ರೂಢಿಡ್ ಬತ್ತನಂಚಿತನ ನುಡಿಗಟ್ಟದ ಭಾಷೆ ಅನುಭವಜನ್ಯವಾದ ಬತ್ತಿನ ಒಂಜಿ ಪಾತಿರುಡು. ಇತ ಉದಾಹರಣೆ ನಾಲ್ಕು ಸರಿ ಇತ್ತನ 400 ತಿರ್ಗೋಲಿ ನಾಲ ಎಡ್ಡೆ ಎತ್ತನ ಓಲ್ಲ ಬದುಕೋಲಿಂದಲ ಬಂದ್ಪೇರು 4 ಎಡ್ಡೆ ಎತ್ತನ 400 ತಿರ್ಗೋಲಿ ಹೆಚ್ಚಿನ ಒಂಜಿ ಅನುಭವದ ಪಾತೆರು ಒಂದು ನಮ್ಮ ನೂದೆಕ್ಕು ಸತ್ಯ ನಮ್ಮ ಓತೋ ನಾವು 4 ಕೊಡಿಜಿದ್ದೇಡು ಸರಸ್ವತಿ ಇಲ್ಲೇರಿಗೆ ಲಕ್ಷ್ಮಿ ಇಲ್ಲೇರಿಗೆ 4 ಕೊಡಿಜಿದ್ದೇಡು ಮಹಾಲಕ್ಷ್ಮಿ ಇಲ್ಲೇರಿಗೆ ನಮ್ಮ ಪಾತೆರೆಡ್ಡೆತ್ತ ನಂಗೆ ಓಲ್ಲ ಬದುಕೋಲಿ ಪನ್ಪುನ ಆ ಸತ್ಯ ದರ್ಶನನು ನಂಗೆ ಈ ನುಡಿಗಟ್ಟಲು ಈ ನುಡಿಗಟ್ಟು ಒಂಜಿ ನಂಗೆ ತೆರಿಪಾವು ಅಂಚನೆ ಕೆಲವು ಸರ್ತಿ ನಂಗೆ ಒಂಜಿ ಎಡ್ಡೆ ಬುಡಿತನ ಒಂಜಿ ಒಂಜಿ ಅಂಗಡಿ ನಮ್ಮಪ್ಪ ಭಾರಿ ನಂಗೆ ಅಗತ್ಯದ ವಿಷಯ ಅವು ನಂಗೆ ತಿಕ್ಕೊಂದು ಪುಜಾಂಡ ಅಗತ್ಯ ಯಾಪ ಉಂಡು ಆ ಪುರ್ತುಡೆ ಅವು ತಿಕ್ಕಂಡ ಅಪಗ ನಮ್ಮ ಪಂಡ್ರೆ ಪುಂಡು ನಿದ್ರೆದಾಗ ಹಾಸಿಗೆ ತಿಕ್ಕಲೆ ಕಾಂಡ್ ನಿದ್ರೆ ಹಾಸಿಗೆ ತಿಕ್ಕಲೆ ಕಾಂಡ್ ಇಂಚ ಈ ನುಡಿಗಟ್ಟು ಪಂಪಿನವು ನಮ್ಮ ತುಳುವೇರ್ನ ಬದುಕಿಡು ಅಕಲ ಅನುಭವವನ್ನು ತೆರಿಪ ಒಂದು ಅವು ಆಯ್ತ ಸತ್ಯ ದರ್ಶನ ನಂಗೆ ಮಲ್ಪ ಒಂದು ಬರ್ಕೊಂಡು ಕೆಲವು ಸರ್ತಿ ಪಂಪು ಪಂಜಿ ತಾಡ್ನಾಗ ಗುರ್ಕೆ ತೂನಗಲ ಪೋಡಿಗೆ ಹಾಕೊಂಡು ಹೊರ ಪಂಜಿ ತಾಡ್ನ ಆಗ ಆಯ್ತು ಬೊಕ್ಕ ಗುರ್ಕೆ ತೂಂಡಲ ಪೋಡಿಗೆ ಹಾಕೊಂಡು ಪಂಡ ಆತ ಆ ಚಳಿ ಪನ್ಪುಣ ಪೋಡಿಗೆ ಪನ್ಪುಣ ಗರ್ಭುಡು ಕುಲ್ದು ಒಂದು ಲೆಕ್ಕ ಇಂತೋ ಆತ ಪಣ್ಣಗ ನಂಗೆ ಆ ಪೋಡಿಗೆದ ಒಂಜಿ ಮಹತ್ವ ಇಂಚಿನ ಪನ್ಪುಣವು ನಂಗೆ ತೆರಿಕೊಂಡು ತುಳುವೇರು ಕೃಷಿ ಮೂಲೊಡ್ದು ಅಕಲ್ನ ಬದುಕನ್ನು ಕಟ್ಟೊಂದು ಬತ್ತನ ಅಕಲ್ ನಮ್ಮ ತುಳುವೇರಿಗೆ ಇಂಚಾನ ಕೇಂಡ ಬೇತೆದಾಲಜ್ಜಿ ಇಲ್ಲಾಡು ಕಂಡ ಸಾಗೋಲಿ ಕಂಜಿ ಕೈ ಕಂಜಿಲು ಇನ್ನೇನು ಮಾತ ಅಕಲ್ ನಂಬುದು ಬದುಕನಕಲಿ ಅಂಚೆನೆ ದೈವಾರಾಧನೆ ಮಲ್ತೊಂದು ದೇವರನ ನಂಬಿಕೆಂದಿ ಒಂದು ಅಕಲ್ ಬದುಕೊಂಡು ಬತ್ತಿನಕಲಿ ಕಳು ಕಪಟ ವಂಚನೆ ದಾಂತನ ಬೆಗರಸಿಂಟದ ಬೆಂದನ ಅಕಲ್ನ ಬಯ್ಯಾನಗ ಆ ನೇಲೆ ಸುಯಿಲಿನ ಬುಡ್ದು ಅಕಲ್ ಕೈಕಾರ ಬುಡ್ದು ಬೆಚ್ಚ ನೀರು ಮೀದು ಉಲೈ ಬತ್ತದು ಮನದನಿದ ಬೇಲೆಗೆ ತಯಾರಾಪುಣ ಒಂಜಿ ವಿಶಾಲವಾಯಿನ ಇನಿತ ಜಗತ್ತದ ವ್ಯವಹಾರದಂಚಿತ್ತನ ಜೀವನ ಅಕಲ್ನತ್ತು ಅಪಗ ಅಕಲ ಜೀವನದ ಅನುಭವ ಇಂಚಿನ ತೆರಿಯದು
ಐನ್ ಅಕ್ಲ ಭಾಷೆಡ್ ಒಂಜಿ ಪೊರ್ಲುಡು ಯಾನ್ ಸುರೂಟ ಪನ್ಲೆಕನೆ ಬಂಗಾರ್ಗ್ ಪಕಳ ಗೋಡಿ ಆಯ್ಲೆ ಕತ್ತಂದಂಡ ಬೇತೆ ಬೇತೆ ಮುತ್ತು ರತ್ನಾದಿಲೇನು ಮತ ಗೋಡಿ ಅದೊಂಜಿ ಪೊರ್ಲುದ ಆಭರಣವಂತೆ ಲೆಕ್ಕ ಭಾಷೆದ ಸೌಂದರ್ಯವನ್ನು ಹೆಚ್ಚಿಸರೆ ಈ ನುಡಿಗಟ್ಟದ ಬಳಕೆ ಆವೊಂದಿತ್ತನು. ಬೊಕ ಕಡೆ ಅಣ್ಣೆ ಬಾರಿ ಪೊರ್ಲುಡು ಪಂಡೇರಿ ಇಂಚ ಪಂಡ ನಮ್ಮ ತುಳು ಭಾಷೆ ಪಂಡನೆ ಅವು ಬೈಕ್ ವಾಕಾರಣಗಳು ಇನ್ನು ಉಪಮೆ ಕೊರಿಯರೆ ಸಾಧ್ಯ ಅಜ್ಜಿ. ಅವು ಕಡಲ್ಗೆ ಕಡಲೆ ಒಂಜಿ ಸಾಟಿ ಅಂಚೆನೆ ಬಾನುಗು ಬಾನನೇ ಸಾಟಿ. ಐಟ್ಲ ಬಾನ ಬನ್ನಗ ನೆನೆಪಾಪುಂಡು ಅಪ್ಪೆ ಪಾಡಿ ಪಜೇನು ಮಡಿಪೇರೆ ಪೂಜಿಗೆ ಅಮ್ಮೆ ಪಾಡಿ ಪಣವನ್ನು ಗೆಣಪೇರೆ ಪೂಜಿಗೆ ಬಾನೊಡಿತ್ತಿನ ಬೊಳ್ಳಿನ ತೂದು ಬಾನುಲ್ನ ತೂದು ದುಂಬುದಕಲು ಕಟ್ನಂಚಿತ್ತು ನಂಜಿ ಪುರ್ಲುದ ಗಾದೆದ ಪಾತೆರ ನುಡಿಗಟ್ಟಡ ಬಳಕೆ ಆಪುಂಡು. ಪಂಡ ಲೋಕಮಾನ ಈ ದೇವರು ಸೃಷ್ಟಿ ಮನ್ಪುನ ಪುರ್ತುಡು ಬಾನ ಇಕಡೆ ಪಂಜುರ್ಲಿನ ಪಾರ್ದನುಡು ಬಾರಿ ಪುರ್ಲುಡು ಪಂಚೇರಾರು ಬಾರಿ ಪುರ್ಲುದ ಪಾತೆರವು ಆ ಪಾರ್ದನುಡು ನಮ್ಮ ತುಳುತ ನುಡಿಗಟ್ಟು ಬರ್ಪುಂಡು. ಅಂಚೆನೆ ಬಾನ ಪಂಡ ಈತಲ್ಲೆ ನೀನು ಉಂಡು ಮಲ್ತನ ದೇವರೇ ಇರ್ತು ಮಲ್ಲೆ ಆರ್ನ ಮೈ ಹೆಂಚಿನ ಅಂದು ಪನ್ಪು ನೀನು ತೋಜಾಯರೆ ಈ ಒಂಜಿ ಪುರ್ಲುದ ಎದುರುಕತೈತಿ ಇನ್ನು ಅವು ಗದ್ದೆದ ಪಾತೆರಲ್ಲ ಆಪುಂಡು. ಅಪ್ಪೆ ಪಾಡಿ ಪಜೇನು ಮಡಿಪೆರೆ ಆಪುಜಿ ಅಮ್ಮೆ ಪಾಡಿ ಪಣವು ಗೆಣಪೆರೆ ಆಪುಜಿ. ಅಂಚೆನೆ ನುಡಿಗಟ್ಟು ಪನ್ನಗ ಐಟ್ ಬೇತೆ ಬೇತೆ ಬಗೆಟ್ ಅವು ಎನ್ನ ಲೆಕ್ಕಡು ಒಂಜಿ ಊರ್ದ ನುಡಿಗಟ್ಟು ಬೊಕೊಂಜಿ ಊರುಡು ಉಪ್ಪುಂದು ಬಂಡ್ರೆ ಸಾಧ್ಯ ಹೆಚ್ಚಿ ದಯಪಂಡ ಭಾಷಾವಾರು ವ್ಯತ್ಯಾಸಲು ಒಂಜೊಂಜಿ ಊರುಡು ನಾವು ಪಾತೆರ್ ಲೆಕ್ಕ ತೆನ್ಕಾಯ್ದ ಮರ್ಗಿಲ್ಡು ಪುನಃ ನುಡಿಗಟ್ಟಲು ಬಡಕಾಯ್ಡು ಉಪ್ಪು ಬಂಡ್ರೆ ಆಪುಜಿ ಬಡಕಾಯ್ಡಿತ್ತಿನ ನುಡಿಗಟ್ಟಲು ತೆನ್ಕಾಯ್ಡು ಉಪ್ಪುಂದು ಬಂಡ್ರೆ ಆಪುಜಿ. ಅಂಚೆನೆ ಎಂಕಲ್ನ ಒಂಜಿ ಅಜ್ಜಿ ಪಂಡ ಒಂದಿತ್ತಿನ ಒಂಜಿ ನುಡಿಗಟ್ಟ ನೆನೆಪಾಪುಂಡು. ಕೆಲವೇರು ಪೊಕ್ಕಡೆ ಕಲು ಪನ್ಪಿನಿ ಅಪ್ಪಗಪ್ಪಗ ತುಯಿ ಲೆಕ್ಕ ಪನ್ಪಿನಿ ಅವು ನಿಜವಾದ ಸತ್ಯ ಆಪುಜಿ ಪನ್ಪಿನಿಗೆ ಆಯ ಎಂಚಿನ ಪನ್ಪಿನಿ ಇತ್ತೆ ಮೊರಂ ಪುಡ್ದು ಬಕ್ಕಿರಾಂಡ್ ಪನ್ಪೇನು ಅವು ನಿಜವಾದ ಸುಳ್ಳು. ಸುಳ್ಳು ಆಡೆ ಮುಟ್ಟದ ಪಜಿ ಪಜಿ ಕಳು ಅನ್ಪೇನು ಬಂದ್ರೆ ಆ ನುಡಿಗಟ್ಟದ ಬಳಕೆ ಇತ್ತೆ ಮೊರಂ ಪುಡ್ದು ಬಕ್ಕಿರಾಂಡ್ ಪನ್ಪೇನು ಪಂಡ ಆಡೆ ಮುಟ್ಟದ ಸುಳ್ಳು ಪನ್ಪಿನೇನು ತೆರಿಪೇರೆ ಆ ಒಂಜಿ ನುಡಿಗಟ್ಟದ ಪಾತೆರನು ಪನ್ಪೇರು. ಅಂಚೆನೆ ಬಾ ರೂಢಿಡ್ ಬಂದಾಗ ಏತೋ ಶಬ್ದಲು ಅವು ಎಂಚ ಬರ್ಪುಂಡು ಗೊತ್ತಾಪುಜಿ ತುಂಬುದ ಹಿರಿಯರ್ ನಕಲ ನಮ್ಮ ಕೆಬಿ ಕೊರ್ದು ಕೇಂಡ ಮಸ್ತ್ ವಿಷಯ ತಿಕ್ಕುಡು. ಕೈತ ಎಣ್ಣೆ ಕಣ್ಣುಗ ಕೊಲ್ಪಂದೆ ಪೋವಾ ತರೆಕ್ ಮೈತಿನ ನೀರು ಕಾರ್ಗ ಬೂರಂದೆ ಪೋವಾ ನಿಜವಾದ ಬಂಡಂತೀರಿ ಅವಾಗ ಅವು ಏತು ಸತ್ಯ. ಕೈತ ಎಣ್ಣೆ ಕಣ್ಣುಗ ಕೊಲ್ಪಂದೆ ಪೋಪುಜವು ಅಪಗಂಡ ತರೆಕ್ ಮೈತಿನ ನೀರು ಕಾರ್ಗ ಬರೋಡೆ ಮೊರೆತ್ತಿನಾಯನೆ ತಿನೋಡು ಅರೆತ್ತಿನಾಯನೆ ಪರೋಡು ಪಂಡ ಮಲ್ತನ ಕರ್ಮನ ಅರ್ಧಡು ಅನ್ಪುನಲ್ಪ ಇಂಚಿನ ಈ ರೂಢಿದ ಈ ಒಂಜಿ ಪಾತೆರಲು ಪುರ ಈ ನುಡಿಗಟ್ಟಡು ಬಳಕೆ ಹೊಂದಿತ್ತು. ಮಾತಾಬಿಡ್ದು ಎಂಕ್ ಶಾಲೆಗೆ ಪೋನಾಗ ಕೆಲವು ಜೋಕುಲು ಸಮಾಧಾನ ಅಲ್ಪೇರು ನುಡಿಗಟ್ಟು ಮಲ್ತಂತೇರು ಜೋಕುಲೆ ತಯಾರು ಮಲ್ತನ ಅತ್ತೆ ಎಂಚಿನ ನಿಂಗೆ ಗೊತ್ತಿಜ್ಜಿ ತಂಡ ಆಯ್ನ ಬಾರಿ ಖುಷಿ ಹೊಂದಿತ್ತು నేను ಕೇಳಿದಾಗ. ಒಂಜಿ ಸರ್ತಿ ಒಂಜಿ ಎಂಕಲ್ನ ಶಾಲೆಡ್ ಅವಲ ಬಹುಶಃ ಆಜಿನ ಕ್ಲಾಸ್ ನಗ ತೋಜುಡು ಮಾಸ್ಟರ್ ಸಮಾ ಪೆಟ್ಟು ಪಾಡಿಯರು ನಾನಾಗ ಆಯ್ ಬುಲ್ಪುನಾಡೆ ಮುಟ್ಟ ಪೆಟ್ಟು ಹುರ್ನೆ ಆತ ಪುಂಡೆ ಬುಕ್ಕೊಂಜಿ ಆನ ಬರೀತಿಲಿತ್ತದಾಗ ಸಮಾಧಾನ ಅನ್ಪುಂಡು ಈದಾಲ ಮಂಡೇಚ ಅನ್ಪುಡ್ಚಿ ಮಾರೆ ದಾಯ ಪೊಕ್ಕಡೆ ಅವು ನೆರುಂಡ ಗಾಲಿಗೆ ಪೋವು ಮೂತ್ತಂಡ ಮಾಜಿದು ಪೋವು ಕೇಳಿದಕ್ಕೆ ಆಶ್ಚರ್ಯ ಅಪ್ಪಗ ಅಪ್ಪಗ ಒಂಜಿ ಸಮಾಧಾನ ಮಲ್ಪುನ ಪಾತೆರ ಐಕೆ ಆ ನೋತನ ಅತ್ರ ನೆರ್ನ ಐಕೆ ಆತ ಗಡಿಬಿಡಿ ಅವನಿಜ್ಜಿ ನೆರ್ನ ಗಾಲಿಗೆ ಪೋವು ನೋತನ್ನ ಮಾಜಿದು ಪೋವು ಬಂಪುನ ಆ ಪುರ್ಲದ ನುಡಿಗಟ್ಟು. ಅಂಚನೆ ಭಾಷೆದ ಯಾಕಡೆ ಅನ್ನೇ ವಿಸ್ತಾರವೈನ ವ್ಯಾಪ್ತಿ ಗುರಿಯರು ನುಡಿಗಟ್ಟು ಅವು ದೈವದ ಕಲುಟಿತ್ತಿನ ಭಾಷೆಲ ಅವು ನುಡಿಗಟ್ಟಿಡು ಬರ್ಪುಣು ಬನ್ನು ನುಡಿಗಟ್ಟು ಬಂದಾಗ ಬಹುಶಃ ಸಹಜ ಅವು ಬರ್ಪುಣು ಬನ್ಪುನಿಕ್ ಎಂದ ಲೈಕ್ ಹತ್ತು ಬಂಡ್ರೆ ಹೆಚ್ಚಿ ಅವು ಪುರ್ಲದ ಪಾತೆರ ನಮ್ಮ ತುಳುತ ದುಂಬುದ ಒಂಜಿ ಎಂಚಿನ ಪನ್ಪೇರು ಬಂಗಾರ ಇಡ್ಲ ಪುತ್ತೋಳಿ ಬಂಗಾರ ಉಂಡು ನಮ್ಮ ಪಾತೆರನ ತುಳು ಬಹುಶಃ ಇನ್ನಿತ ದಿನೊಟ್ಟು ನಮ್ಮ ಮಸ್ತ್ ಡೆಲಿಗೇಟ್ ಪನ್ಪತ್ತ ಇಂಗ್ಲಿಷ್ ಅಂಚತ್ ನಮ್ಮ ತುಳು ಬಹುಶಃ ನಮ್ಮ ಪೂರ್ವಿಕರ ಪಾತೆರೊಂದಿತ್ತಿನ ಒವ್ವೆ ಕಲಬೆರಕೆದ ಅಂತನ ಬಂಗಾರ ಪುತ್ತೋಳಿ ಬಂಗಾರ ನಮ್ಮ ತುಳು ನಮ್ಮ ಹಿರಿಯಾಕಲ ಪಾತೆರೊಂದಿತ್ತಿನ ಅವು ಶುದ್ಧವಾದ ದೆತ್ತನಂಚಿತ್ತನ ತಿಗತ್ತನೆ ಅತನಂಡ ಸೀಯನೆ ಅತನಂಡ ಚೀಯ
ಒಂಜೊಂಜಿ ಮರ್ಗಿಲ್ದ ಒಂಜೊಂಜಿ ಭಾಷೆಡ್ ಪನ್ಪುಂಡು ಆ ಶುದ್ಧವಾಯಿನಂಚಿತ್ತನ ಶೀಯದ ನೆಯ್ ಅವು ನಮ್ಮ ತುಳುವೆರು ಪನ್ನವು. ಲೋಕಮಾನಾಯಿನ ದೇವೆರಿನ್ ಪಿನಾರಿ ಲೋಕನು ಉದಿಯ ಬಿಂದಿನ ಕಾಲುಡು ದೇವೆರ್ನ ಉಡಲಗುಂಡದ ನಾಲಾಯ್ದ ತೂಂಟಂದ ಕೊಡಿಕಿಡಿಂದು ಪನ್ಪುನವು ರಟ್ಟದಿ ಭೂಮಿಗೆ ಬೋರುಡುಗೆ ಭೂಮಿಡ್ ಅಪ್ಪ್ಯಾಂದಲಿ ಪಾವುನ ಪೆರುಪೊಣ್ಣನ ಪುರು ಬಂಜಿಡು ಪೆರುಪೊಣ್ಣನ ತಿರು ಬಂಜಿಡು ಪುರುಬೇನೆಂದು ಪನ್ಪುನವು ಪುಟ್ಟುದು ತುಗಲು ನೆಟ್ಟಿರು ಕರ್ಲ ಮಾಸದ ಮುದ್ದೆ ಈ ಭೂಮಿಗೆ ಬೋರುಡುಗೆ ಇಂಚ ಉಲಯಂಗಾನಡುದು ಬೂರ್ನಂಚಿತ್ತನ ಕರ್ಲ ಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇವೆರ್ನ ಬೆಪ್ಪು ಸಿಕೆಗೆ ಮುಳ್ಳು ಮುಟ್ಟೆ ಕಾಯಿ ಕಟ್ಟದು ಎಲು ಕಲೆ ಬುಲೆದು ನರಮಾನ್ಯವರು ಆಪುಂಡುಗೆ ಇಂಚಿತ್ತಿನ ನರಮಾನ್ಯವರು ಯಾನು ಊಲು ಪುಟಿಯೇ ಓಡೆ ಪೋಡುಂದು ಪಂಡೊಂದು ಮಿತ್ತನ್ನಾದು ತೂದು ಮೊಡೆರೊಂದು ಪೋನಗ ಕಾಡು ಪುಗ್ಗಿಯೇ ಕಡಲು ಮುರುಕಿಯೇ ಕಡಲಪ್ಪೆನ ಬಂಜಿ ನಡಿತ ನಿನ್ನ ಮಣ್ಣನು ತುಲಿತೆಗೆ ಮೆಲಿತೆಗೆ ನಲಿತೆಗೆ ಅಪಗತೋಜುನಿಗೆ ನರಮಾನ್ಯವರುಕು ಏಳು ಕಡಲದ ನಡುಟುಪ್ಪುನ ನಡುಪೇರ ಕಡಲಿಡು ಬಾರನುರೆ ಪೇರ ಬಂದದ ನುಪ್ಪು ಇಂಚ ಲೋಕೊಗು ನುಪ್ಪುನಾಡನಂಚಿತ್ತ ನಕಲು ನಮ್ಮ ತುಳುವೇರು ಒಕ್ಕೊಗು ಒಕ್ಕ ನೂಲು ಕಟ್ಟೊಂದು ನುಪ್ಪುನಾಡನಂಚಿತ್ತನ ತುಳುವೇರು ಈ ಮಣ್ಣಿಡು ಬುಳೆದು ಅಕಲವಾಯಿನಂಚಿತ್ತನ ಪೊರ್ಲುದ ಭಾಷೆದ ತಿರ್ಲನು ನಂಗೆ ಕೊರತು ಪೋತೇರು. ಯಾನೊಂಜಿ ಯಕ್ಷಗಾನ ಕಲಾವಿದ ಇದು ಸುಮಾರು ತಿಕ್ಕಿಡು ಚಿತ್ತನ ಒಂಜಿ ಆ ಭಾಷೆದ ಬಳಕೆ ಮಲ್ಪುನ ಅವಕಾಶ ಇಂಕ ತಿಕ್ಕನ ಹಿಡ್ದು ಮಸ್ತ್ ಸಂತೋಷ ಒಂದುಂಡು. ಆ ಕರಿದು ಪೋಯಿನಂಚಿತ್ತನ ನಮ್ಮ ಹಿರಿಯರ್ನ ಆನಿದ ದಿನೋನು ನಮ್ಮ ನೆನಪು ಮಲ್ಪುನವು ಅವಿನ ಯಥಾಸಾಧ್ಯ ಬದುಕದು ಇನ್ನೇನು ಪಂಡೊಂದು ಪೈರೆ ಸಾಧ್ಯ ಆಯ್ತಿಡ್ಲ ನಮ್ಮ ಆ ಒಂತ ಪಿರ ಪದ್ಯದಿ ಒಂದು ಐನು ತೂವೊಂದು ಪಯಡ ಅವಿಟ್ಟು ಒವ್ವಾ ಒಂಜಿ ರೀತಿದ ಅವ್ಯಕ್ತವಾಯಿನ ಚಿತ್ತನ ಸಂಪತ್ತುಂಡು ಒಂದು ಪನ್ಪುನವು ಎನಲೆಕ್ಕಂತ ಎಂಕಂತೂ ಖಂಡಿತವಾದ ಅಂಚಿನ ಅನುಭವಗೂ ಬೈದಂದು. ಇತ್ತೆ ಬಲೀಂದ್ರನ ಪಾಡ್ದ ನಡು ನಮ್ಮ ತೂಂಡಲ ಬಲೀಂದ್ರನ ಆ ವಿಶ್ವರೂಪ ದರ್ಶನ ಬೆತೆ ಬೆತೆ ಸಾಹಿತ್ಯಲೇಡು ಮತ ನಮ್ಮ ತೂನಗ ವಿಶ್ವರೂಪ ದರ್ಶನನು ಮಲಮಲ್ಲೇಡು ವರ್ಣನೆ ಮಲ್ತಿದ್ದೇರು. ನಮ್ಮ ತುಳುವೇರು ಅಕಲ್ನ ಭಾಷೆಡು ಬಾರಿ ಪುರುಡು ಮಲ್ತಿದ್ದೇರು. ಅಂಗಾರಾಡಿ ಏಳು ಲೋಕ ಮುಂಗಾರ ಮೇಲಿ ಏಳು ಲೋಕ ಕಾರಗಂಟೆಡು ಗುಡ್ಡೆಗಟ್ಟೊಳು ಮೊರಂಪುಡು ರಾಪಿಂಚಿ ಪಕ್ಕಿಲು ಹೂವೊಲ್ಡ ಅಕ್ಕಸ ಉಕ್ಕುಡು ರಕ್ಕಸೆರು ತುತುದಿ ಕುಂಟುಡು ಇರ್ಲು ಪಗೆಲು ಬಂಜಿದೊಲ ಏಳು ಕಡಲು ತಿಗಡು ದಾರ ಆಯ್ತು ಜಿಡಿಗೆ ಎಂದು ಬಲಿಯಂದ್ರಗು ಆ ಮೂಜಚ್ಚರದ ಮಾಣಿ ಆಜಚ್ಚರದ ಮಾಣಿನ ಉರುಟು ಆ ಮಲ್ಲ ರೂಪನು ತೋಜಾನಗ ಆರ್ನ ರೂಪನು ವರ್ಣನೆ ಮಲ್ಪುನಂಚಿತ್ತನ ಆ ಪೊರ್ಲುದ ನುಡಿಗಟ್ಟನ್ನು ನಮ್ಮ ಅಲ್ಪ ತೂಪ ಅಂಚೆನೆ ನಮ್ಮ ಇಲ್ಲ ಜಾಲ್ಡು ದುಂಬುದಕ್ಲು ಪುಲಿಲೆತ್ತೊಂದಿತ್ತೇರು ಎಂಕಲ್ ಅಲ್ಪ ಮತ್ತ ಕಾವೇರಿ ಸಂಕ್ರಾಂತಿಗೆ ದುಂಬು ಪುಲಿಲೆಪ್ಪುನ ಕ್ರಮ ಅವು ಕಾಡೆ ಎಂಕಲ್ ಮತ್ತ ಪಜೆಟ್ ಉಪ್ಪುನಗನೆ ಎಂಕ್ಲೆಗಳ ಅಕ್ಕದು ನಿದ್ರೆ ಪೂರ ಬುಡ್ದುಪ್ಪು ಜಪಗ ಎಂಕಲ್ ಎಲ್ಲಡೆ ಎಂಕಲ್ನ ಪೊಪ್ಪನಕಲ್ ಪೊಪ್ಪ ಬೋದು ಪಡಿಕ್ ಪಿಟ್ಟಬಾರ್ದು ಅರಿ ಬಾರನ್ನು ಚೈನ್ ಹಾಕದು ಈ ಪುಲಿಲೆ ತೊಂದಿತ್ತೇರಿ ಪುಲಿ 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 ಪುಲಿಯೇ ಆಜಾಲ ಪುಲಿ ಈಜಾಲ ಪುಲಿ ಏಲ್ಜಾಲ ಪುಲಿ ಪಂಚ ಪಾಂಡವರೇ ಪುಲಿ ಈ ಜಾಲಿಗೆ ಬತ್ತು ಬೂರಾಡು ಅಪ್ಪ ಎಂಚ ಬರುಡಿಗೆ ಪುಲಿಯಿಂದ ಬಂಡ ಅವು ಸಂಪತ್ತು ತುಳುತ ಶಬ್ದದ ಅರ್ಥ ಪುಲಿ ಸಂಪತ್ತು ಅಂಚೆತನ ಸಂಪತ್ತು ಎಂಚ ಬರಡು ಪೆರಡೆದ ಬಿರಿ ಕಿನ್ನಿಲು ಬನ್ನಂಗೆ ಬರಡು ಕಡಲ ಸಿರೆ ಮಗರ್ನಂಗೆ ಮಗರಡು ಕುದುಕ ಕೂಲಿಡು ಬರಡು ಬಲಿಪ ಬೀಲೊಡು ಬರಡು ಒಂದು ಬಂಡದು ಆ ಸಂಪತ್ತನು ಲೆತ್ತೊಂದಿತ್ತನಂಚಿತ್ತನ ಪೊರ್ಲಿತ್ತನು ಇಂಚ ನಮ್ಮ ದೈವದ ಕಲುಟು ದೈವಲಿಗೆ ನಮ್ಮ ಮಲ್ಪುನಂಚಿತ್ತನ ಪ್ರಾರ್ಥನೆಡು ನಮ್ಮ ಏತೋ ನುಡಿಗಟ್ಟನು ಬಳಕೆ ಮಲ್ಪುನೆಲ್ಲ ನಂಗೆ ತೀರ ಸಾಧ್ಯ ಹೊಂದಿತ್ತನು ಸೂತ್ರಾಗಿನ ಬುಳೆ ಎಂಕುಲು ಸೂತ್ರ ಈ ಸೂತ್ರ ಅಡೆತದು ಒಡೆತು ಭಕ್ತನ ಚಿತ್ತನ ಬಿತ್ತು ಕುಂಭ ಒಂದಿ ಲೆಕ್ಕ ನಡಿ ಸಸಿ ಮುಲ್ಯಂದಿ ಲೆಕ್ಕ ಏತು ಪೊರ್ಲುದ ಐಟೆ ನುಡಿಗಟ್ಟಲೇವು ಅವು ಆ ಐಟು ಅರ್ಥ ಆಪುಂಡು ನಂಗೆ ಬಣ್ಣಗ ರಡ್ಡಕಾರ ನರಮಾಣಿಯರಿಗೆ ಆವಡು ನಾಲ್ಕಾರ ಪಶುಕುಲೆಗೆ ಆವಡು ಬರ್ಪಿಂಚಿತ್ತಿ ಅಡ್ಡ ಅಂತೊಳಿನ ಜೆತ್ತ ಕಳೆದ ಎಂಕ್ಲೇನು ಕಾತೋನ್ನಂಚಿತ್ತನ ಮಾಮಲ್ಲವಾಯಿನ ಬಲುಬಾರ ಇಕ್ಕಿತ್ತನವು ಸತ್ಯ ಅಂದು ಬಂಡೊಂದು ಆ ಪ್ರಾರ್ಥನೆ ಮಲ್ಪುನಗಲ ನಂಗೆ ಆಯ್ತು ಒಂಜಿ ಒಂದು ಅರ್ಥ ಆಪುಂಡು ನಂಗೆ. ಈ ರೀತಿ ನಮ್ಮ ನುಡಿಗಟ್ಟದ ಬಳಕೆ ನಮ್ಮ ತುಳುವೇರ್ನ ಪಾರಿಭಾಷಿಕವಾಯಿನಂಚಿತ್ತನ ಆ ಶಬ್ದದ ಸಂಪತ್ತು ಪೂರ ನಿಜವಾದಲ ಇನಿ ಎಂಚಾತನ ಕೇಂಡ ಓಲಾ ಒಂಜಿ ನಿಧಿತ ಲೆಕ್ಕ ಉಲಾಯಿ ಮಣ್ಣದ ಉಲಾಯಿ ಬೂರ್ದು ನಾ ಪನ್ಪಿನ ಆ ಭಾವನೆ ಬರೋದುಂಡು. ಬಹುಶಃ ಇನಿತ ನನದ ದುಂಬುದ ತಲೆಮಾರದ ಜೋಕ್ಲೆಗೆ ಒಂದು ಮಾತ ಗೊತ್ತೇ ಉಪ್ಪಂದು
ಇದಕ್ಕೆ ಮುಖ್ಯ ಕಾರಣ ದಾದ ಅಂದ್ಕೇಂಡ ಎನ್ನ ಸ್ಪಷ್ಟ ಉದಾಹರಣೆ ಏಪ ನಮ್ಮ ಬದುಕು ಮಣ್ಣದ ಒಟ್ಟಿಗೆ ಇತ್ತನ ಸಂಬಂಧ ನಮ್ಮ ಕಳೆ ಉಂಡನ ಆನೆಗೆ ಈ ಭಾಷೆದ ಆ ಒಂಜಿ ಸಂಪತ್ತಲ ನುಡಿಗಟ್ಟುಲ್ಲ ಮಾಯಾ ಒಂದು ಪೋಡು ದಯಪಂಡ ಮಣ್ಣ ಮೂರಿಡು ಮಣ್ಣದ ಮೂರಿನ ಪತ್ತೊಂದು ಆ ಕಾಲಡು ಆ ಮಣ್ಣಡು ಪುಂಚಿದು ಆ ಕೃಷಿ ಬೇಲೆ ಮತ್ತೊಂದು ಪುನಗ ಅವಕ್ಕೆ ಸಂವಾದಿಯಾದಿ ಶಬ್ದಲು ಮಾತ್ರ ಪುಟ್ಟದು ಪುಳಿ ಒಂದು ಬತ್ತ ನಾವು ಏಪ ನಮ್ಮ ಮಣ್ಣನು ಇನಿ ಕೃಷಿ ಮಲ್ಪುನೇನೆ ಬುಡಿಯನ ಏಪ ಆ ಕಡೆ ಅಧಿಕಾರಿ ಬುಲೆತ ಬಗ್ಗೆ ಬಾರಿ ಪುಲ್ಲುದ ನುಡಿಗಟ್ಟು ನೆನೆ ಪಂಡೇರಿ ಬಾರಿ ಸಂತೋಷ ಅಂಡಂಕೆ ಅದಕ್ಕೆ ಪಂಪುನಂಚಿತ್ತಿನ ಪುಳ್ಳು ಏನೊಂದಿಜ್ಜಿ ಸರ್? ಹಲೋ ಕೇಳೊಂದಿಜ್ಜಿ ಪಾತೆರ್ನ ಇಜ್ಜಿ ಹಲೋ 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 ಸರ್ ಕೇಂದ್ರ ಸರ್ ಪಲ್ಲೆ ಕಂಟಿನ್ಯೂ ಹೌದು ಸರ್, ನಿನ್ನ ಸಮಯದ ಮಿತಿ ಬಹುಶಃ ಮುಗಿಯೊಂದು ಬತ್ತೀನಿ. ಏನೊಂಚೂರು ಸಮಯ ಜಾಸ್ತಿ ಇದೆ ತೊಂಡೆನದ ಅನ್ನ ಗೊತ್ತಿಜ್ಜಿ. ಒಟ್ಟು ನಮ್ಮ ಈ ಕಾರ್ಯಕ್ರಮ ಉಡೀನಿ ಮಸ್ತ್ ವಿಷಯಲಿನ ನಂಗೆ ಪಟೊಂಡ್ರೆ ಅವಕಾಶ ಅಂಡ್ ಈ ಒಂಜಿ ಕಾರ್ಯಕ್ರಮನು ಸಂಘಟನೆ ಮಲ್ತಿನ ಮಾತ ಸಂಘ ಸಂಸ್ಥೆ ದಕ್ಲೆಗ್ಲ ಯಾನು ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದ ಒಂದುಲ್ಲೆ ಅಂಚೆನೆ ಎಂಕಿ ಅವಕಾಶನು ಕೊರನೆಕ್ಕೆ ಬಿಡಾದ್ ನಿಕ್ಲೆ ಪೂರೆರೆಗ್ಲ ಬುಕ್ಕವರ ಎನ್ನ ಸೋಲೋಯ್ತಿನ ಸೊಲ್ಮೇನ ಸಂದ ಒಂದು ಮಾತೆರೆಗ್ಲ ಪ್ರೀತಿದ ನಮಸ್ಕಾರ. ಸೊಲ್ಮೇಲು ಸರ್ ಇನಿತ್ತ ಗೇನದ ಪಳಪದ ಬಗೆಟ್ ನಾಲ್ ಪಾತೆರೆ ನಂಚಿನ ಈರೆಗಿಲ ಸೊಲ್ಮೆ ಸಂದಾಯ ಮಂತೊಂದುಲ್ಲ ಅವೇ ರೀತಿಡ್ ನನ್ನ ದುಂಬುಗು ಗೇನದ ಪಳಪು ನೂತ ನಲ್ಪನೆ ಹೆಗ್ಗೆದ ಬಗೆಟ್ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಸೇರನಂಚಿನ ಶ್ರೀ ಸಂದ ಕಾರಂದೂರು ವಕೀಲರು ಒಕ್ಕ ನೋಟರಿ ಮಂಗಳೂರು ಬೇರೆ ಇನಿತ ತುಳು ನುಡಿಗಟ್ಟಲಿನ ಅಂತಂದು ಏಕೆ ನೂತನ ಅಂಶದ ಬಗೆಟ್ ಎಡ್ಡೆ ಪಾತ್ರದ ಪಂಡಿದ್ದು ಈಡ ಭಿನ್ನಾಯ್ತು ಮಾತೆರೆಗಳ ಸೊಲ್ಮೆಲು ಇನಿತ ಈ ಒಂಜಿ ತುಳು ನುಡಿಗಟ್ಟದ ಭಾಷದ ಅಂದ ಚಂದದ ಗುರ್ಕಾರ್ಮೆನ್ ವಹಿಸೊಂದಿತ್ತಿರಂತ ಡಾಕ್ಟರ್ ಆಶಲತ ಸುವರ್ಣರೆ, ಗೇಣದ ಪೊಲಬು ಕೊರ್ರಂತ ದಿನೇಶ್ ಸುವರ್ಣರೆ, ಅವೇ ತಂದೆ ಮಲ್ಲ ಮಾನಾದಿಗೆ ಭಿನ್ನರಾದ ಸದಾಶಿವ ಆಳ್ವೆರೆ, ಅವು ಈ ಒಂದು ನೆತ್ತ ಪೂರಾ ಸಂಯೋಜಕರೇ ಈ ಒಂದು ಕಾರ್ಯಕ್ರಮ ಒಂಜಿ ಬಾರಿ ಎಡ್ಡೆ ಕಜ್ಜ ನಮ್ಮ ತುಳು ನುಡಿ ಕಟ್ಟಲು ನಮ್ಮ ಬದುಕಡಿ ವ್ಯಾಪಾರ ಬರ್ಪುರವೇ ಇನ್ನು ಮಾತ ಇತ್ತೆ ನಮ್ಮ ಸದಾಶಿವ ಆಳ್ವೇರು ಪಣ್ಣಗ
ನಮ್ಮ ಎಲ್ಲಿಯ ಬಾಲ್ಯ ಎಲ್ಲಿಯ ಜೂಕಲಾದ ದಿಂಚಿ ಈ ಒಂದು ನುಡಿಕಟ್ಟು ಬಾರಿ ಅರ್ಥಪೂರ್ಣವಾಗಿ ನಮ್ಮ ಕೇಳೋದಿತ್ತ ಇಂಚ ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಂತ್ರ ನಿಖಿಲಜ್ಞಾನ ಫಸ್ಟ್ ಸೊಲ್ಮೇಲಿನ ಸಂತ ಒಂದು ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಅಂಚನೆ ಈ ನಮ್ಮ ತುಳುನು ನಮ್ಮ ನನಲ ಮಿತ್ತಿಗೆ ಒರಿಪಾಗ ನಮ್ಮ ದುಂಬುದ ಪೀಳಿಗೆಗೆ ಅವು ಮಾಜರ ಬಲ್ಲಿ ಮಾಜೊಂದು ಪೋರ ಬಲ್ಲಿ ಈತೆ ಪಾಡ್ತಿರ್ಬೇಕಂಜನೆ ಪಂಡೇರು ಮಾಜರ ಬಲ್ಲಿ ನಿರಂತರ ತುಳು ಭಾಷೆ ಕೊಡ್ತು ಬಾರಿ ಪೊರ್ಣುದ ಭಾಷೆ ನಮ್ಮನ್ನು ಒರಿಪಿನ ಕರ್ತವ್ಯ ನಂಗೆ ಮಾತಾಡೋದು ಅವಂತದ್ದು ಇಂಚಿನ ಒಂದು ಕಾರ್ಯಕ್ರಮನು ಮುಂದುವರಿಸುವ ಒಂದು ಪೋರ್ ಪಡೆದು ಎಂಕಿ ಈ ಒಂದು ಲೆಕ್ಕ ಈ ಒಂದು ಕಾರ್ಯಕ್ರಮಕ್ಕೆ ಭಾಗವಹಿಸಲು ಅವಕಾಶ ಕೊಡಲ ಊರ ಸಂಯೋಜಕರಿಗಳ ಮಹತೆರೆಗಳ ನಾನು ಸೊಲ್ಮೇಲೆ ಸಂದ ಒಂದು ಎನ್ನ ಸೊಲ್ಮೇಲೆ ಪಂಡದು ಎನ್ನ ದೊಡ್ಡ ಪಾತ್ರ ಮುಕ್ತಾಯ ಮಾಡ್ತೇವೆ. ಜೈ ತುಳುನಾಡು. ಸೊಲ್ಮೇಲು ಶ್ರೀ ವಸಂತ ಕಾರಂದರು ಹಿರಿಯರ ಮೇರೆಗೆ ನನ್ನ ದುಂಬುಗು ಇನಿತ್ತ ನೂತ 40ನೇ ಹೆಗ್ಗೆದ ಗುರ್ಕಾರ್ಮೆನ್ ವಯಸ್ಸನ್ನಂಚಿನ ಡಾಕ್ಟರ್ ಆಶಾಲತಾ ಎಸ್ ಸುವರ್ಣ ಪ್ರಾಂಶುಪಾಲರು ಶ್ರೀ ಗೋಕರ್ಣತೇಶ್ವರ ಕಾಲೇಜು ಮಂಗಳೂರು ಪ್ರಾಂಶುಪಾಲರಾದ 35 ವರ್ಷ ಸೇವೆ ಮಂತದ ಅನುಭವ ಪಡೆಯಿನ ಅಂಚಿನ ಪ್ರಾಂಶುಪಾಲರಾಯಿನಂಚಿನ ಡಾಕ್ಟರ್ ಆಶಾಲತಾ ಸುವರ್ಣ ಬೇರೆ ಗ್ರ್ಯಾನರಿ ಆಫ್ ತುಳು ಹೆರಿಟೇಜ್ ఒక ಸಿರಿಕಂಡ ಭೌತಿಕ ಶೋಧ ಪಣಪಿನ ಕೃತಿಕೆನೆಲ್ಲ ರಚನೆ ಮಂತದ ಲೇಖಕ ಆದಲ ಸಮಾಜಡು ಪುಗರ್ತೆಯನ್ನು ಪಡೆಯಿನಾರು ಬೇರೆ ಇನಿತ್ತ ತುಳು ನುಡಿಗಟ್ಟಲೆ ಭಾಷೆ ಅಂದ ಪಣಪಿನ 140ನೇ ಹೆಗ್ಗೆದ ಕುರಿತು 4 ಪಾತ್ರ ಪಂಡುದು ಈಡ ಭಿನ್ನಾಯ್ತೊಂದುಲ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ನುಡಿಕಟ್ಟು ಪನ್ನಗ ಶಬ್ದೊಲೆ ಜೋಡಣೆ ಪಂಡದು ಯಾನ್ ತಿರಿಯೊಂದೆ ನಮ್ಮ ಹಿರಿಯಕುಲು ಅತ್ತಡ ನಮ್ಮ ಜಾನಪದರು ಶಬ್ದೊಲೆಗ್ ದಿನ ದಿಂಜಾದ ಕಟದು ಕೊಡ್ತೇರು ಅವು ಚಂದೋಬದ್ಧವಾದ ಇಪ್ಪಂದೆಯ್ಯು ಅವು ಆಂಡ ಲಯ ಉಂಡಾಯ್ತು ದಾಟಿ ಉಂಡು ನಮ್ಮ ಜಾನಪದರು ಮುಡೆದು ಕೊರ್ತಿನ ಸಂಸ್ಕೃತಿದ ಬೇತೆ ಬೇತೆ ಮರ್ಗಿಲು ನಮ್ಮ ಇನಿ ತೂಯ ಬೇತೆ ಬೇತೆ ಮರ್ಗಿಲಾಯಿನ ಗಾದೆಪ್ಪು ಒಗಟಿಪ್ಪು ಎದುರುಕತೆಪ್ಪು ಉರಲುಪ್ಪು ಕವಿತೆಪ್ಪು ಸಂದೀಪು ಪಾಡ್ದನೆಪ್ಪು ಅಜ್ಜಿಕತೆಪ್ಪು ಒಂದು ಮಾತಲ ನಮ್ಮ ಸಂಸ್ಕೃತಿದ ಬೇತೆ ಬೇತೆ ಮೋನೆಲೆನು ತೋಜದು ಕೊರ್ಪುಂಡು ಈ ವಿಚಾರಡು ನಮ್ಮ ದಿನೇಶ್ ರಾಯಿ ಮೇರು ಮಸ್ತ್ ಪೊರ್ಲುಡು ಮುಲ್ಪ ಪಾತೆರಕತೆ ಮಲ್ತೇರು ನಮ್ಮ ಬದುಕನ್ನು ಬುಡ್ದು ಭಾಷೆ ಇಜ್ಜಿ ನುಡಿಕಟ್ಟು ಬುಡ್ದು ಭಾಷೆ ಇಜ್ಜಿ ಪಂಡದು ಬಾರಿ ಪೊರ್ಲುಡವೆನು ಪಂಡೇರು ಮುಲ್ಪ ಅವೇ ರೀತಿಡ್ ಸದಾಶಿವ ಆಳ್ವೇರು ತಮ್ಮ ಅನುಭವದ ಮುಖಾಂತರ ಭಾಷೆಗೆ ಪೊರ್ಲು ಕೊರಿಯರೆ ನುಡಿಕಟ್ಟು ಬೋಡು ಎಂದು ಪಂಡೇರು ಮರಿ ತುಚ್ಚಿಂಡ ಮರ್ದುಂಡು ಅರಿ ತುಚ್ಚಿಂಡ ಮರ್ದಿಜ್ಜಿ ಎಂದು ಪಂಡೇರು ಒಂದು ನಮ್ಮ ಕೃಷಿ ಸಂಸ್ಕೃತಿನ ತೋಜಪಾದು ಕೊರ್ಪುಡು ಇನಿ ನಮಕ್ ಅರಿ ತುಚ್ಚಿನ ಕಾಲ ಬೈದು ದಯಪನ್ನ ನಮ್ಮ ಕೃಷಿ ಮಸ್ತ್ ದೂರ ಪೋಂದು ಅರಿ ತುಚ್ಚೊಂದು ನಮಕ್ ಸೊ ಕೃಷಿ ಸಂಸ್ಕೃತಿನ ಬುಡ್ದು ನಮ್ಮ ತುಳು ಭಾಷೆ ಇಜ್ಜಿ ಪನ್ಪಿನವಿನ ನಮ್ಮ ಈ ಸಂದರ್ಭಡು ನೆನತ್ತು ನೋಡಾಪು ನಮಕ್ ಗೊತ್ತಿತ್ತಿಲಕ್ಕನೆ ತುಳು ಬಾರಿ ಒಂಜಿ ಪಿರಾಕದ ಭಾಷೆ ಉದ್ದಕ್ಕೆ ಸಾಧಾರಣ 2000 ವರ್ಷದ ಇತಿಹಾಸ ಉಂಟು ಪಾಶ್ಚಾತ್ಯ ಸಂಶೋಧಕರೇ ಆಯ್ನ ಕಾಲ್ಡ್ವೆಲ್ ಪನ್ಪಿನಾರ್ ಪನ್ಪೇರು ತುಳು ಭಾಷೆ ಪನ್ನಗ ಇಟ್ ಈಸ್ ಎ ಹೈಲಿ ಡೆವಲಪ್ಡ್ ಲ್ಯಾಂಗ್ವೇಜ್ ಆತು ಪೊರ್ಲುಡು ಐವೆನು ಐತ ಬಗ್ಗೆ ಪನ್ಪೇರು ಉಂದೆಕ್ ನಮ್ಮ ಎಂಚಿನ ಪನ್ಪಿನ ಪನ್ನಗ ಈ ಸಂದರ್ಭಡು ಹೆಚ್ಚಿ ಪಾತೆರ್ನ ಅವಕಾಶ ಇಜ್ಜಿ ಪಂಡದು ಎಂಕ್ ಗೊತ್ತುಂಡು ಆಂಡಲ ಒಂಜಿ ರಡ್ಡು ಪಾತ್ರ ಈ ಸಂದರ್ಭಡು ಎನ್ನ ಪಾತೆರನ್ನು ನಿಕ್ಲ ದುಂಬುತಿ ದೀವರ ತುಳು ಭಾಷೆಡು ಆಚರಣೆದ ಕುರಿತಾದ ಅವೇ ರೀತಿ ಆರಾಧನೆದ ಕುರಿತಾದ ಅನೇಕ ನುಡಿಗಟ್ಟಲು ಒಂದು ಮಾತ್ರ ನುಡಿಗಟ್ಟತ್ತು ನುಡಿಗಟ್ಟು ಪನ್ನಗ ಖಾಲಿ ಆಚರಣೆಗೆ ಸಂಬಂಧಪಟ್ಟಿನ ಅತ್ತಡ ಜೀವನಾವರ್ತನ ಮನುಷ್ಯ ಪುಟ್ಟುದು ಬಳಕೆ ಆದ ಸೈನ ಮುಟಕಾದ ಆಯನ ಪ್ರತಿ ಪಜ್ಜೆಡ್ಲ ನಮ್ಮ ನುಡಿಕಟ್ಟಲಿನ ಬಳಕೆ ಮಲ್ಪುವ ಮುಂದಕ್ಕೆ ಉದಾಹರಣೆ ಅದು ಒಂಜಿ ಉದಾಹರಣೆ ಅದು ನಿಕ್ಲಿಗ್ ಕೊರಡುಂದಾಂಡ ಬಾಲೆ ತೊಟ್ಟಿಲು ಪಾಡುನ ಸಂದರ್ಭಡು ಬಾಮಕುಮಾರ ಸಂದಿಡು ಪೊರ್ಲುಡು ಪೊಣೆದು ಕೊಡ್ತೇರು ಪಾಡ್ದನ ಕಾರ್ಯರು ಎಂಚ ಪನ್ನಗ 19 ಪಿತ್ತಳದ ತೊಟ್ಟಿಲಿಗು ಕರ್ಬೋನು ಸಂಕಲೆ ಪಾಡ್ದು ಅಟ್ಟದ ಅಡ್ಡುಗು
ಅಟ್ಟದ ಅಡ್ಡಗು ಕಟ್ಟಿಯರು ತೊಟ್ಟಿಲಿಗೆ ಬಂಗಾರದ ಚಕ್ಕಣ ಪಾಡಿಯರು ನಾಲಿಲ್ಲ ಪೊಂಜುವೆನು ಲೆತ್ತೊಂಡಿರು ಪೆತ್ತ ಕಿದೆನಡೆ ಬರ್ಪಿ ಪೊತ್ತುಡು ಬಾಲೆನು ತೊಟ್ಟಿಲಿಗೆ ಪಾಡಿಯರು. ಜೀವನಾವರ್ತನ ಬದುಕು ಪುಟ್ಟಿನವಿದ್ದು ಸೈನ ಮುಟಗದ ಪ್ರತಿ ಹಂತೊಲೆಡು ಅಕುಲು ಬೇತೆ ಬೇತೆ ವಿಚಾರುಡು ನುಡಿ ಕಟ್ಟಲೇನು ಕಟ್ಟದು ಕೊಡ್ತೀರು. ಅವು ಬಾಲೆ ಪುಟ್ಟಿನ ಸಂದರ್ಭ ಆದಪ್ಪು, ಮದಿಮೆದ ಸಂದರ್ಭ ಆದಪ್ಪು, ಬಯಕೆದ ಸಂದರ್ಭ ಆದಪ್ಪು ಅಥವಾ ಸೈಪಿನ ಸಂದರ್ಭ ಪ್ರತಿ ಹಂತೊಡ್ಲ ನಮ್ಮ ತುಳುವೇರು ನುಡಿಕಟ್ಟನ್ನು ಬಾರಿ ಪೊರ್ಲು ನುಡಿಕಟ್ಟು ಪನ್ನ ದಾಲಗಿ ನಮ್ಮ ಪಾತಿರ್ನ ಭಾಷೆ ಒಂಜಿ ಕಾಲೋಡು ಅವೇ ಭಾಷೆ ಆದುತ್ತುಂಡು. ಆ ಭಾಷೆ ಕಾಲಾಂತರೋಡು ಅವು ಒಂತೆ ಐತ ಪಾಶ್ಚಾತ್ಯ ಅಥವಾ ಬೇತೆ ಬೇತೆ ಪಿದೈದಪ್ಪಲು ಬತ್ತಿನ ಸಂದರ್ಭ ಐತ ಭಾಷೆದ ರೂಪ ಬೇತೆ ರೂಪವನ್ನು ಪಡೆಯುವುದು ಬರ್ತಂಡು. ಆಂಡಲ ಇನಿ ನಮ್ಮ ಹಿರಿಯರ್ನ ನುಡಿಕಟ್ಟು ಬೇತೆ ಬೇತೆ ರೂಪೋಡು ಒರಿದು ಬೈದಡು. ದೈವಾರಾಧನೆದ ರೂಪೋಡಾದಪ್ಪು ಅಥವಾ ಬೇತೆ ರೂಪೋಡಾದು ಗಾದೆಲ್ನ ರೂಪೋಡಾದಪ್ಪು ಅಥವಾ ಒಗಟಲ್ನ ರೂಪೋಡಾದಪ್ಪು ಕತೆ ಕಬ್ಬಿದೆಲ್ಲ ರೂಪೋಡಾದು ಅವು ಒರಿದು ಬರಿಯರ ಕಾರಣ ಐಟಿತ್ತಿನ ಸತ್ವ, ನಮ್ಮ ಭಾಷೆಡಿತ್ತಿನ ಪೊಲಬು, ನಮ್ಮ ಭಾಷೆಡಿತ್ತಿನ ಸಂಪತ್ತು ಅವು ತುಳುಪನ್ನ ಸಾಹಿತ್ಯದ ಜಾನಪದ ಸಂಸ್ಕೃತಿದ ಒಂಜಿ ನಿಧಿಯಿಂದ ಪಣ್ಣಂಡಲ ತಪ್ಪ ಒಂದು ಪಂಡದು ಈ ಸಂದರ್ಭ ಪಣ್ಣೊಂದು ಒಂಜಿ ನಮ್ಮ ಸಿರಿನ ಪಾಡ್ದನೋಡು ಅಲ್ನ ಮದಿಮೆದ ಸಂದರ್ಭದ ಎಂಚ ಅವೇನು ಪಾಡ್ದನಕಾರರು ಮೊಡೆದಿರು ಪಂಪಿನೇನು ನಿಖಲ್ನ ದುಂಬು ದೀವರೆ ಬಯಕುವೆ. ಸತ್ಯಮಾಲೋಕಂದ ಬಾಲೆಕ್ಕೆ ಸಿರಿನು ಬಹು ಪೊರ್ಲು ಪೊಲ್ಯೋಡು ಐತ ಸಿಂಗಾರ ಮನ್ಪಾಯರು ರಾವಣ ಗೆಜ್ಜೆತ್ತಿ ಕೈ ಇಟ್ಟು ಕೊರ್ತಿರು ಪನೆವುಲ್ಲ ತತ್ರ ತರಿಕ ಪತ್ತಿಯರು ಸತ್ಯೆಲ್ಲ ದಂಡಿಗೆಡು ಕುಲ್ಲಾವುಂಡೇರು ವಾರಪ್ಪ ದಿಬ್ಬಾಣ ಕೊಂಡು ಪೋತೀರು ಬಸರೂರ ಭತ್ತ ಕೇರಿದ ಎರಮನೆಗು ಎರಮನೆದ ಬಾಕೆತ್ತಿ ಮಾರ್ಗ ವಾರಪ್ಪ ದಿಬ್ಬಾನ ಪೋರ್ದುತ್ತೇರು. ಇಂಚ ಬಾರಿ ಪೊರ್ಲು ಭಾಷೆಗೆ ಒಂಜಿ ಸತ್ವನು ದಿಂಜಾದು ನಮ್ಮ ತುಳುವೇರು ಅಕಲ್ನ ಜೋಕ್ಲೆಗಾವಡು ಮಲ್ಲಕ್ಲೆಗಾವಡು ಇತ್ತೆ ಆಳ್ವೇರು ಪಂಡಿಲಕ್ಕನಿ ಕೆಲವು ಅಕಲೆಗ್ ನೀತಿ ನಿಯಮ ರೂಢಿನು ಮಲ್ಪದ ಕುರಿಯರು ಇಂಚ ಇಪ್ಪೊಡು ಈ ಅವೇನು ಈ ರೀತಿ ಅಕಲು ಕಟ್ಟದು ದಿಂಜಾದ ಕೊರ್ತೇರು. ಇಂಚಿತ್ತಿನ ಒಂಜಿ ಸಂದರ್ಭಡು ಬಕ್ಕೊಂಜಿ ಏನು ದೈವ ಪಂಜುರ್ಲಿ ದೈವೋಡು ಬರ್ಪಿನಂಚಿನ ಒಂಜಿ ನಮ್ಮ ಮಾತಿರ್ಲ ಅವೇನು ಕೇನುವ ಅಪಗಪಗ ಈ ಕೇನು ನಂಚಿನ ಪಾತ್ರ ಐಟ್ ಒಂಜಿ ಏತು ಸತ್ವ ಉಂಡು ಏತೊಂಜಿ ಶುದ್ಧತೆ ಉಂಡು ಒಂದು ನಮ್ಮ ಅವೇನು ತೂನ್ಗ ದೈವ ಪಂಜುರ್ಲಿಡ ಈ ಮಾಯಗಾರಿ ಎಂಕುಲು ಮಾನವೇರು ಎಂಕುಲೆಗ್ ಇಸನ ಅಮೃತನ ಮದಿಪರೆ ಆವಂದು ಇಸಗಳಿಗೆ ಇತ್ತಂಡ ಕಡಪ ರಾಜ್ಯೋಗು ಪಾಡ್ದು ಅಮೃತಗಳಿಗೆನು ರಾಜ್ಯೋಗು ಒದಗಾದ ಕೊರ್ಲ ನಿನ್ನನ್ನು ನಂಬಿಂಚಿ ಸಂಸಾರಗು ಎಂಕುಲು ದೈವನು ನಂಬಿನಿ ಅಂದಿಗೆ ದೈವ ಪಂಜುರ್ಲಿ ಆಯನ ಕಲೆನು ಕಾತಿನಿ ಅಂದಿಗೆ ಎಂದು ಪನ್ಪಾಯಡ ನಿಕ್ಕು ಕೀರ್ತಿ ಬರು. ಇಂಚ ಪರಿ ಪೊರ್ಲುಡು ಪ್ರತಿ ಒಂಜಿ ಸಂದರ್ಭನಕುಲು ಪೊರ್ಲುಡು ಈ ರೀತಿ ಮುಳೆದು ಕೊಡ್ತೀನವೇನು ನಮ್ಮ ತುಳು ಭಾಷೆಡ ಅರ್ಥ ಅಂತ ಬೇತೆ ವಾ ಭಾಷೆ ತಿಳಿಯರು ಸರ್ ಅವು ಒವ್ವೇ ಆದಪ್ಪು ಒವ್ವೇ ವಿಚಾರನು ನಮ್ಮ ಆಚರಣೆ ಇಪ್ಪು ನಮ್ಮ ಆರಾಧನೆ ಇಪ್ಪು ನಮ್ಮ ಜೀವನಾವರ್ತನ ಇಪ್ಪು ಅಥವಾ ನಮ್ಮ ವಾರ್ಷಿಕ ಆವರ್ತನ ಪ್ರತಿ ಸಂದರ್ಭೋಡ್ಲ ನಮ್ಮ ಉಂದೇನು ನಮ್ಮ ಭಾಷೆದ ಪೊಲಬುನು ನಮ್ಮ ತೂಲಿ ಹಾಪುಂಡು ಅಂಚ ಅದು ಪುನಃ ಇಂಚಿನ ಒಂಜಿ ಕಾರ್ಯಕ್ರಮನು ಆಯೋಜನೆ ಮಲ್ತಿನ ನಿಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆ ಸಂಬಂಧ ವಿಶೇಷವಾದ ತುಳು ನುಡಿ ಕಟ್ಟಲೆಡು ಭಾಷೆದ ಪೊರ್ಲು ತಿರ್ಲು ತೆರಿಪವರೆ ತೆರಿಯೋನರೆ ಬಕ ತೆರಿಪವರೆ ಸಾಧ್ಯ ಅಂಡಿ ನಮ್ಮ ಪಿನಿ ಈ ಇಂಚಿತ್ತಿ ಕಾರ್ಯಕ್ರಮ ನನಲಾತ್ ಮುಂದುವರಿಯಾಡು ಪಂಡದಕ್ಕೇನೊಂದು ಎಂಕ ಅವಕಾಶ ಕೊರ್ನೆ ಅಂಚಿನ ಈ ಸಂಯೋಜಕರಿಗೆ ಮಾತಾ ಸಂಯೋಜಕರಿಗೆ ನಾನು ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದಾದ ಎನ್ನ ಪಾತಿರನು ರಡ್ಡು ಪಾತಿರನು ಉಂತಾವೆ. ಸೊಲ್ಮೆಲು ಡಾಕ್ಟರ್ ಆಶಾಲತಾ ಎಸ್ ಸುವರ್ಣ ಬೇರೆಗೆ ಪೊರ್ತು ಕಂತುಂಡು ನುಡಿಕಟ್ಟ ಗೇಣ ದಿಂಜಿಂಡು ತುಳು ನುಡಿಕಟ್ಟಲೆಡು ಭಾಷೆದ ಅಂದಚಿಡು ಎಕ್ಕೆ 140 ಮುಖ್ಯತಲತ ಹಂಚಿ ಪೋನುಲ್ಲ ಇನಿತ ಈ ಹೊರ್ಲಕಂಠದ ಲೇಸದ ಗುರ್ಕರ್ಮೆನು ಇಸನಂಚಿನ ಡಾಕ್ಟರ್ ಆಶಾಲತಾ ಎಸ್ ಸುವರ್ಣ ಪ್ರಾಂಶುಪಾಲರು ಶ್ರೀ ಗೋಕರ್ಣತೇಶ್ವರ ಕಾಲೇಜು ಮಂಗಳೂರು. ಅವೇ ರೀತಿಡು ಗೇನದ ಪೊಳಪು ಕೊರ್ನಂಚಿನ ಶ್ರೀ ದಿನೇಶ್ ಸುವರ್ಣ ರಾಯಿ ಯುವ ಸಂಶೋಧಕಿಯರು ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟಿಗೆ ಸೇರ್ನಂಚಿನ ಶ್ರೀ ವಸಂತ ಕಾರಂದೂರು ವಕೀಲೇರು ಬೊಕ್ಕ ನೋಟರಿ ಮಂಗಳೂರು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದು ಸೇರನಂಚಿನ ಶ್ರೀ ಸದಾಶಿವ ಆಂಡ ತಲವಾಡಿ ಸಾಹಿತಿಲು ಬೊಕ್ಕ ಅಗತ್ಯದ ಯಕ್ಷಗಾನ ಕಲಾವಿದಿರು ಮೆಗ್ಲೆಗ ಮಾತ್ರೆಗ್ಲ ಒಂಜೇ ಪಾತೆರಡು
ಸೊನ್ನೆ ಸಂದಾಯ್ತ ಮಂತೊಂದುಲ್ಲೆ ಇನಿ ಈ ನಮ್ಮ ಕಾರ್ಯಕ್ರಮದ ಒಟ್ಟಿಗೆ ಇತ್ತನಂಚಿನ ಕಾಲೇಜಿದ ಪ್ರಾಂಶುಪಾಲರಂಚಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಅವೇ ರೀತಿ ಆಯನಂಚಿನ ಡಾಕ್ಟರ್ ಮಾಧವ ಎಂಕೆ ಇನಿತ ಈ ಪೊರ್ಲಕ್ಕಂಟದ ಲೆಸನ್ ದ ಸಂಯೋಜಕರ ಆಯನಂಚಿನ ಶ್ರೀಮತಿ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮೆಕ್ಲೆಗ್ ಮಾತೆರೆಗ್ಲ ಒಂಜೇ ಪಾತೆರಡು ಅಂತೊಂದು ತುಳು ನುಡಿಕಟ್ಟಲೆಡೆ ಭಾಷೆದ ಅಂದ ಚಂದು ಪಂಡ್ ಈ ಗೇನದ ಪೊಲಪು ಪರಪು ಹೆಗ್ಗೆ ನೂತನ ಅಲ್ಪದೆಗೆ ಮುಗಿತಲದ ಚುಕ್ಕಿನ ದಿವೊಂದುಲ ಮಾತೆರೆಗ್ಲ ಸೊನ್ಮೇಲು